नमो भगवते वासुदेवाय। ॐ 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 नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं तो जयमुदीरयेत्। ततो जयामुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भगवते सेवया। भगवती उत्तमा श्लोके भगवती उत्तमा श्लोके भक्तिर्भवति नैष्टिकी भक्तिर्भवति नैष्ठिकी। हरे कृष्ण वे ಮಾತರೆಗ್ಲಾ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲಾ ಹರೇ ಕೃಷ್ಣಂಚದ ನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತ ಅದೇ ಪಣವು ಮಸ್ತ್ ತತ್ವಜ್ಞಾನದ ಪಂಡ ಎರೆಗ್ ಫಿಲಾಸಫಿಕಲ್ ಉಂಡತೆ ಡೌಟ್ಸ್ ಉಪ್ಪುಣತೆ ತತ್ವದ ಬಗ್ಗೆ ಅವು ಮಾತು ಈ ಚೈತನ್ಯ ಚರಿತಾಮೃತಡ್ ಕ್ಲಿಯರ್ ಆಪುಂಡ ಆಯ್ಪಂಡ ಈ ಚೈತನ್ಯ ಚರಿತಾಮೃತಡ್ 19,555 ಶ್ಲೋಕ ಉಂಡು ಅಂಚೆನೆ ಟೋಟಲ್ ಮೂಜಿ ವಿಭಾಗ ಉಂಡು ಆದಿಲೀಲಾ ಮಧ್ಯಲೀಲಾ ಅಂತ್ಯಲೀಲಾ ಟೋಟಲ್ ಅಜಿಪತ್ರೆಡ್ಡ ಅಧ್ಯಾಯ ಅಂಚದು ಫುಲ್ಲು ಪಂಡ ನೆಟ್ 50 ಜಾಸ್ತಿ ಶಾಸ್ತ್ರಡ್ದು ಮಹಾಭಾರತ ಬ್ರಹ್ಮವೈವರ್ತ ಪುರಾಣ ಭಗವದ್ಗೀತಾ ಭಾಗವತಮ್ ವಿಷ್ಣು ಪುರಾಣ ಅಂಚ ಬೇತೆ ಬೇತೆ ಗ್ರಂಥಡ್ದು ಉಲ್ಲೇಖ ಗರುಡ ಪುರಾಣ ಸುಮಾರು ಶಾಸ್ತ್ರಡ್ದು ಪಂಡ ಅಂಚಿನ ಒಂಜಿ ತತ್ವನು ನೆಟ್ ಬಾರಿ ಪೊರ್ಲುಡು ತೆರಿಪಾದೆರ್ ಅಂಚ ನಮಕ್ ಒವೆ ಫಿಲಾಸಫಿಕಲ್ ಆದ ಡೌಟ್ಸ್ ಉಂಡು ಅವು ಪೂರ ಈ ಚೈತನ್ಯ ಚರಿತಾಮೃತಡ್ ನಮಕ್ ಕ್ಲಿಯರ್ ಆಪುಂಡು ಅತ್ ಪೊರ್ಲುಡು ವಿವರಿಸದೇರ್ ಅಂಚದ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ಅವೇ ನಮನೆಕ್ ದುಂಬುದ ಕ್ಲಾಸಡ್ ಈ ವಿಚಾರನ್ ಪೂರ ಚರ್ಚೆ ಮಂತಿತ್ತ ಬೊಕ್ಕ ಬ್ರಹ್ಮವೈವರ್ತ ಪುರಾಣದ ಸ್ಟೋರಿಲ ತೂದಿತ್ತದೆ ಅಂಚದ ಗಂಗೆ ಪನ್ಪೇರು ಭಗವಂತ ಯಾನು ಅಂಚದ ಎನ್ನ ಅವಸ್ಥೆ ದಾದಾವು ಕಲಿಯುಗಡು ಮಸ್ತ್ ಜನ ಪಾಪ ಮನ್ಪೇರು ಪಾಪವಂತ ಆ ಪಾಪನ ಎಂಡ ಬುಡ್ದು ಹೋಗ್ಪೇರು ಅಂಚತ್ತುಲೆ ಭಗವಂತ ಪನ್ಪೇರು ಇರ್ ದೇವರ್ನ ಭಕ್ತರು ಉಳ್ಳೇರಿಗೆ ಅದೇ ದೇವರ್ನ ನಾಮಸ್ಮರಣೆ ಮನ್ಪೇರು ಬೊಕ್ಕ ಭಾಗವತಂ ಕೇನ್ವೇರು ಇಂಚಿನ ಈ ಚೈತನ್ಯ ಚರಿತಾಮೃತ ಮತ ಕೇನ್ವೇರು ಅಕ್ಲ್ ಗಂಗೆಡ್ ಪೋದು ಮೀಂಡ ಗಂಗೆ ಶುದ್ಧ ಆಪುಂಡು ಅದೇ ಹತ್ತು ಪೊರ್ಲುದ ವಿಚಾರ ನಮ್ಮ ಲಾಸ್ಟ್ ಕ್ಲಾಸ್ಡ್ ನಮ್ಮ ಚರ್ಚೆ ಮಂತಿತ್ತ ಮಾತೆರೆಗ್ಲ ಪಂಡಿತ್ತೆ ಈ ವಿಚಾರತೆ ನಮ್ಮ ಪೂರ ತೂದಿತ್ತ ಈ ವಿಷಯಡ್ ಸುಮಾರು ವಿಷಯ ಚರ್ಚೆ ಮಂತ ಅಂಚದಿ ಫಸ್ಟ್ದ ಅಧ್ಯಾಯದ 14 ಶ್ಲೋಕದ ವಿವರಣೆ ಇತ್ತು ನಮ್ಮ ಮುಲ್ಪ ಒಂಜೊಂಜ ಅಧ್ಯಾಯಡ್ ನಮ್ಮ ತೂಪುನೆ ಅವೇ 14 ಶ್ಲೋಕದ ಈ ವಿವರಣೆ ಅವೇ ಮುಲ್ಪ ಈ ಸ್ಲೈಡ್ ಪಾಡ್ದನ್ ಅವೇ ಮಾತೆರೆಗ್ಲ ಪಂಡ ಇತ್ತೆ ಈ ಆದಿಲೀಲಾಡ್ 17 ಅಧ್ಯಾಯ ಉಂಡು ಅಂಚ ನಮ್ಮ ಇತ್ತೆ 4 ಅಧ್ಯಾಯ ಕವರ್ ಮಂತ ಅವೇ ಅಂಚದ ಈ 4 ಅಧ್ಯಾಯ ತುಲೆ ಮುಲ್ಪ ಸಮ್ಮರಿ ಉಂಡು ಸುಲಭದ ಅರ್ಥ ಮಂತು ದಾಯ ಪಂಡ ಫಸ್ಟ್ದ ಅಧ್ಯಾಯದ ಪಂಡ ಫಸ್ಟ್ ಅಧ್ಯಾಯದ ಪುದರೆ ಆಧ್ಯಾತ್ಮಿಕ ಗುರುನಕ್ಲು ಅದೇ ಗುರು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದು ಗುರು ನಮ್ಮ ಚೂಸ್ ಮನ್ಪುನಾಗ ತೋಡಿ ಅದೇ ಪಂಡ ಅಂಚಿನೆ ಬ್ಲೈಂಡ್ ಆದ ನಮ್ಮ ಗುರುನು ಸೆಲೆಕ್ಟ್ ಮನ್ಪರೆ ಬಲ್ಲಿಗೆ ಶಾಸ್ತ್ರ ಬಾರಿ ಪುರ್ಲುಡು ಪನ್ಪುಂಡು ದಾದ ಪಂಡ ತುಲೆ ನಮ್ಮ ಗುರುಗೀತೆ ತೂಂಡಲ್ಲ
ಗುರುಗೀತೆಡು ಶಿವಜಿ ಪನ್ಪೆ ಶಿವಜಿ ಪಾರ್ವತಿನ ಚರ್ಚೆ ನಡಪುಂಡು ಇಂದು ಆಕ್ಚುಲಿ ಗುರುಗೀತೆ ಬರ್ಪುಣ ಹೆಚ್ಚಿನಗ್ಲು ಕೇಂದು ಬರದೆ ಗುರುಗೀತೆ ಬರ್ಪುನ ಸ್ಕಂದ ಪುರಾಣದ ಉತ್ತರಾಖಂಡದ ಬರ್ಪುಂಡು ಮೂಜಿ ಅಧ್ಯಾಯ ಗುರುಗೀತೆ ಅಂಚದ ಐಟು ಶಿವಜಿ ಗುರುನ ಮಹತ್ವನು ತೆರಿಪಾವೆ ಅದೇ ಪಂಡ ಏತ್ ಕ್ಲಿಯರ್ ಆದ ಪನ್ಪೆರ್ ಪಂಡ ಗುರು ಶಬ್ದದ ಅರ್ಥ ಅಡಕ ಪನ್ಪೆರು ಗು ಪಂಡ ಅಜ್ಞಾನಗೆ ರೂ ಪಂಡ ಜ್ಞಾನಗೆ ಏರು ನಮಕ್ ಜ್ಞಾನ ಕೊಡ್ದು ನಮ್ಮ ಅಜ್ಞಾನನ ನಾಶ ಮನ್ಪೆರು ಅಂಚಿನಕ್ಲೆ ನಿಜವಾಯಿನ ಗುರು ಅವೇ ಬಾರಿ ಸ್ಪಷ್ಟವಾದ ಶಿವಜಿ ಪನ್ನೊಂದು ಪೊಪ್ಪೆರು ಗುರುನ ಮಹಿಮೆನ ಮೂಜಿ ಅಧ್ಯಾಯಡು ಅಂಚದ ಇಟ್ ಪನ್ಪೆರು ಈ ಗಲತ್ ಗುರು ಪೇರು ಅದೇ ಅಂಚದ ಅಂಚಿನಕ್ಲೇನು ನಮ್ಮ ಸ್ವೀಕಾರ ಮಂತಂಡ ಆ ಗುರುಲ ನರಕಾಗ ಪೋಪೆರಿಗೆ ಬೊಕ ನಮಲ ನರಕಾಗ ಪೋಪಗೆ ದಯಪಂಡ ಅಕ್ಲು ನಮಕ್ ದೇವರ್ನ ವಿಚಾರ ಪನ್ಪುಜರ್ ಅಕ್ಲನೇ ಓನ್ ಪನ್ಪೇರು ಅದೇ ಅಂಚದ ಗುರು ಆಯ್ನಕ್ಲೆ ಇಂಚ ಬೋಡು ಅಂಚದ ಅವು ಪೂರ ನಮಕ್ ನೆಟ್ ಗೊತ್ತಾವ ಅಂಚ ಗುರು ನೆಟ್ ಮುಲ್ಪ ಟೈಪ್ ಪನ್ಪೇರು ಅಂಚದ ರಡ್ ಟೈಪ್ ಪನ್ಪೇರು ಈ ಅಧ್ಯಾಯಡು ಒಂಜಿ ಪಂಡ ನಮಕ್ ದೀಕ್ಷೆ ಕೊರ್ಪುನ ಗುರು ಅದೇ ದೀಕ್ಷೆ ಮಂತ್ರ ದೀಕ್ಷೆ ಬೊಕ್ಕೊಂಜಿ ಶಿಕ್ಷಾ ಗುರು ಅದೇ ಅಂಚದ ಶಿಕ್ಷಾ ಗುರು ಇಡ್ಲ ರಡ್ ಪನ್ಪೇರು ಶಿಕ್ಷಾ ಗುರು ಪಂಡ ಒಂಜಿ ನಮಕಿಂಚ ಬೋಧನೆ ಪನ್ಪೇರು ಪಂಡಾಕ್ಲು ಭಗವಂತನ ಶ್ರೇಷ್ಠ ಭಕ್ತರು ಏನ್ ಪನ್ಪೇರು ಬೊಕ್ಕೊಂಜಿ ಗುರು ಉಳ್ಳೇರು ಚೈತ್ಯ ಗುರು ಏರು ಪಂಡ ಪರಮಾತ್ಮ ಪರಮಾತ್ಮಲ ಗುರು ಅಂಚ ನಮ್ಮ ತುಲೆ ನಮಗೆ ದಾಲ ಗೊತ್ತಾಯಿಜಿ ನಮ್ಮ ಲೈಫ್ ಮಸ್ತ್ ಕನ್ಫ್ಯೂಸನ್ ಉಳ್ಳತೆ ನಮ್ಮ ಉಲ ಇತ್ತನ ದೇವರಿಗೆ ನಮ್ಮ ಪ್ರಾರ್ಥನೆ ಮಂತನ ಆರ್ ನಮಕ್ ಗೈಡ್ ಮನ್ಪೇರು ಅವೇ ಅಂಚದ ಐಲ್ನ ಪನ್ಪೇರು ಪಂಡ ಈ ಅಧ್ಯಾಯ ಅಂಚೆನೆ ಬಾರಿ ರಹಸ್ಯವಾಯಿನ ಅಧ್ಯಾಯ ಎಂದು ಅಂಚದು ಫಸ್ಟ್ ಅಧ್ಯಾಯದ ಪುದರೆ ಆಧ್ಯಾತ್ಮಿಕ ಗುರು ನಕ್ಲ ಅಂಚದ ಗುರು ನಕ್ಲ ಇದನ್ ಪೂರ ಈ ಅಧ್ಯಾಯ ತಿರಿಪಾವ್ ನಮ್ಮ ತೂತ ಈ ವಿಚಾರ ಚರ್ಚೆ ಮಂದ ಎನ್ ಜಸ್ಟ್ ಪನ್ನೆ ಗೊತ್ತಾಯರೆಗೋಸ್ಕರ ಅಂಚ ನಮ್ಮ ಶಾಸ್ತ್ರ ಉಂಡತೆ ಊಲ ಇಜ್ಜಿ ಪಂಡದು ಇಜ್ಜಿ ಅಂಚ ನಮ್ಮ ಹೂವೇನೆ ಪಂಡ ಏರ್ಲ ಇಂಚಲ ಪಂಡ ನಮ್ಮ ಆಕ್ಸೆಪ್ಟ್ ಮನ್ಪನೆಗತ್ತದೆ ಪಂಡ ಈ ಕಲಿಯುಗಡ್ ಬಾರಿ ಬಂಗ ಪಂಡ ಹೆಚ್ಚಿನಕ್ಲು ಉಂಡತೆ ಅಕ್ಲ ಮನಸ್ಸು ಬತ್ಲೆಕನೆ ಪನ್ಪುನಕ್ಲು ಅಂಚ ನಮ್ಮ ಗುರು ಚೂಸ್ ಮನ್ಪುನಗ ಮಸ್ತ್ ನಮ್ಮ ಇಂಟೆಲಿಜೆಂಟ್ ಆದುಪ್ಪೋಡು ಅದೇ ಅಂಚದ ಏತ್ ಪನ್ಪೇರ್ ಪಂಡ ಶಾಸ್ತ್ರಡ್ ಅವಲ ದೇವೇ ಡಿಸೈಡ್ ಮನ್ಪೆರಿಗೆ ತುಲೆ ಎಡ್ಡೆ ಶಿಷ್ಯಗ್ ಎಡ್ಡೆ ಗುರುವೇ ತಿಕ್ವರಿಗೆ ಡೋಂಗಿ ಶಿಷ್ಯಗ್ ಡೋಂಗಿ ಗುರುವೇ ತಿಕ್ವರಿಗೆ ಅದೇ ನಮ್ಮ ಇಂಚೋಲ್ಲ ನಮ್ಮ ಏತು ಪ್ರಾಮಾಣಿಕವಾದ ಪಣ ಉಲ್ಲ ಹಿಡ್ದು ದೇವರ್ ನಮಕ್ ಗೈಡ್ ಮನ್ಪೇರ್ ಅಂಚದು ಒಂಜಿ ವೇಳೆ ನಮ್ಮ ಗಲತ್ ದಾಡೆ ಪೋದು ಇತ್ತಂಡಲ್ಲ ಭಗವಂತ ನಮ್ಮ ಪ್ರಾಮಾಣಿಕವಾದುಲ್ಲ ತುಲೆ ಆ ಗುರು ರಾಂಗ್ ಉಪ್ಪೇರು ಅಣ್ಣ ದೇವರ್ ನಮ್ಮನ್ನು ಸರಿ ಸಾದಿಗ್ಲೆ ತೊಂದು ಬರ್ಪೇರು ನಮ್ಮನ್ ಪಂಡ ಫಸ್ಟ್ ಗೊತ್ತಾಗು ಏರೇಗ್ಲತೆ ಏರು ದಾನೆ ದಯ ಪಂಡ ಶಾಸ್ತ್ರ ಪನ್ಪುಂಡು ಉಪನಿಷತ್ತಡು ಚರ್ಚೆ ಬರ್ಪುಂಡು ಈ ವಿಷಯಡು ಪಂಡ ಒಂಜಿ ಶಿಷ್ಯ ಆಯ್ನಾಯೆ ಗುರುನು 1 ವರ್ಷ ಟೆಸ್ಟ್ ಮನ್ಪೊಡಿಗೆ ಗುರುಲ ಶಿಷ್ಯನ 1 ವರ್ಷ ಟೆಸ್ಟ್ ಮನ್ಪೊಡಿಗೆ ಅಂಚದೊಂದು ಚೈತನ್ಯ ಚರಿತಾಮೃತ ಅವೇನೆ ನಮಕ್ ನೆಟ್ ತೆರಿಪಾವೇರು ಅಂಚದು ಗುರು ನೆಟ್ ಅಂಚದು ದೀಕ್ಷಾ ಗುರು ಒರಿಯಗೆ ಶಿಕ್ಷಾ ಗುರು ಎತ್ಲ ಅವಲಿನ್ ಪನ್ಪೇರ್ ನೆಟ್ ಅವೇ ಅಂಚದು ಬೊಕ್ಕ ಏರೆಗ್ ಗುರು ಪಂಡ ಇನ್ನು ಭಾಗವತ ಮಡ್ಲ ಬರ್ಪುಂಡು ಅದೇ ಭಾಗವತ ಮಡು ನಮ್ಮ ನೆಟ್ಟೆ ಮುಲ್ಪನೆ ಅನ್ ತೋಜದಿತ್ತೆ ಅಂಚದ ಆ ವಿಚಾರ ನಮ್ಮ ಚರ್ಚೆ ಮಂತ ಪಂಡ ಅಕ್ಲೆ ಇಂಚ ಉಪ್ಪೇರು ಅಂತ ಪನ್ಪೇರು ಅದೇ ಪಂಡ ಅಕ್ಲು ದೇವರ್ನ ಒಂಜಿ ಸೆಕೆಂಡು ಏನ ಶ್ಲೋಕ ಬೊಂಡ ತೋಜಾವೆ ಮಾತೆರೆಗ್ಲ ಮುಲ್ಪ ನಮ್ಮ ತೂವಲಿ ಅವೇ ಒಂಜಿ ಸೆಕೆಂಡು ಮುಲ್ಪ ತೋಜು ಒಂದು ಭಾಗವತ ಮಡ್ ಪನ್ಪುನೆ ಏರ್ ಪನ್ಪೇರ್ ಪಂಡ ಅವೇ ನವಯೋಗೇಂದ್ರ ನಿಮಿ ಮಹಾರಾಜರ್ನ ಸಂಭಾಷಣೆ ಬರ್ಪುಂಡು ಅಂಚದ ಆಧಿಕೃತವಾಯಿನ ಆಧ್ಯಾತ್ಮಿಕ ಗುರು ನಕ್ಲು ಏರು ಅಂಚದ ಒಂಜಿ ವ್ಯಕ್ತಿಗ ಪಂಡ ನಿಜವಾಯಿನ ಸುಖ ಬೋಡು ಅದೇ ನಿಜವಾಯಿನ ಸುಖ ಶ್ರದ್ಧೆನು ಅದೇ ವಾ ವ್ಯಕ್ತಿ ಇಚ್ಛೆ ಮನ್ಪೆಗೆ ಅಂಚದ ಬಾರಿ ಪೊರ್ಲುಟ್ ಪನ್ಪೇರ್ ಮುಲ್ಪ ತಸ್ಮಾತ್ ಗುರುಂ ಪ್ರಪದ್ಯೇತ ಜಿಜ್ಞಾಸು ಶ್ರೇಯ ಉತ್ತಮಂ ಶಬ್ದೇ ಪರೇ ಚ ನಿಷ್ಣಾತಂ ಬ್ರಹ್ಮಣ್ಯುಪ
ಮಾಶ್ರಯಂ ನಿಜವಾಯಿನ ಸಂತೋಷನ ಶ್ರದ್ಧೆನು ಬಯಸುನ ಒವ್ವೇ ವ್ಯಕ್ತಿ ಆಧಿಕೃತವಾಯಿನ ಆಧ್ಯಾತ್ಮಿಕ ಗುರುಲೇನು ನಾಡೋಡು ಅಂತ ಅನ್ಪಾರು. ಸರ್ಚ್ ಮನ್ಪೊಡಿಗೆ ನಾಡೋಡಿಗೆ ಅಂಚದು ಆರ್ಡ ದೀಕ್ಷೆನ ಪಡೆಯುವ ಮೂಲಕ ಆರ್ನ ಆಶ್ರಯನ ಪಡೆಯೋಡು ಅಂಚ ದೀಕ್ಷೆ ಪಂಡ ಫಸ್ಟ್ ನಮ್ಮ ಎಡ್ಡೆಡು ಶಿಕ್ಷಣ ಪಡೆಯೋಡು ಅದೇ ಶಾಸ್ತ್ರದ್ದು ಪಂಡ ಇತೆ ದೇವರು ಈ ಭೌತಿಕ ಜಗತ್ತುಡ್ದು ನಮ್ಮನ್ನ ಆಧ್ಯಾತ್ಮಿಕ ಜಗತ್ತು ಲೆತ್ತೊಂದು ಕೊನೆಯರ ಮೂಜನ ಕಡಪವೇರು ಗುರು ಸಾಧು ಶಾಸ್ತ್ರ ಒಂಜಿ ಗುರು ಸಾಧು ಶಾಸ್ತ್ರ ಅಣ್ಣ ಉಂಡತೆ ಐಟು ಗುರುಲ ರಾಂಗ್ ಆಪೇರು ಅದೇ ಡೋಂಗಿ ಗುರು ಎತ್ಲ ತಿಕ್ವೇರು ಅದೇ ಪಂಡ ಸೆಲ್ಫಿ ಸಾಧು ಪೇರು ಅಕ್ಲೆ ದಾದ ಬೋಡು ಶಿಷ್ಯರ್ನ ಕಾಸು ಬೋಡು ಅದೇ ಬೊಕ್ಕ ಪುದರ್ ಬೋಡು ಅದೇ ಅಕ್ಲಿ ಫೇಮಸ್ ಆವಡು ಪೇರು ಅಂಚೆ ಅದು ಮನ್ಪುನಕ್ಲ ಉಲ್ಲೇರು ಅಂಚಿನ ಎತ್ಲ ತಿಕ್ವೇರು ಪಂಡೊಂದು ಪುರ ಶಿವಜಿ ಪನ್ಪೇರು ಈ ತಂತ್ರಡು ಪುರ ಬರ್ಪುಂಡು ಕೆಲವು ತಂತ್ರ ಉಂಡು ಅದೇ ನಮ್ಮ ತೂತ ಅನೇಕ ದುಂಬದ ಕ್ಲಾಸ್ ಚರ್ಚೆ ಮಂತ ಕುಲಾರ್ನವ ತಂತ್ರ ಇಟ್ಟು ಸುಮಾರು ವಿಷಯ ಪನ್ಪೇರು ಆ ಮಹಿಮೆನೆ ಇಚ್ಚಾದು ಇಟ್ಟು ತೆರಿಪಾವೇರು ಬೊಕ್ಕ ಗುರುಗೀತೆಡು ಶಿವಜಿ ಪಂಡದ್ ಕೊರ್ಪೇರು ಅಂಚದ ಆಡ ನಮ್ಮ ಜ್ಞಾನ್ಗೆ ತೊನೋಡಿಗೆ ಪಣ ಶಾಸ್ತ್ರದ ಜ್ಞಾನಗೆ ಅದೇ ಪಣ ಪ್ರಾಮಾಣಿಕವಾದ ಗುರು ಶಾಸ್ತ್ರ ಹಿಡ್ದೆ ಪನ್ಪೇರು ನಮ್ಮನ್ ಕನ್ಫ್ಯೂಷನ್ ಮನ್ಪುಜಾರು ಅವೇ ನಮ್ಮ ಐತೆ ನೆಕ್ ದುಂಬು ಪೂರ ಕಲ್ತ ಅದೇ ಸ್ಕಂದ ಪುರಾಣ ಪಂಡ ಗುರು ನಿಜವಾಯಿನ ಗುರು ಏರು ಪಂಡದ್ ನಮಗೆ ಇಂಚ ಗೊತ್ತಾವು ಲಕ್ಷಣ ಪನ್ಪೇರು ಅದೇ ಅಕ್ಲಿ ಇಂಚು ಉಪ್ಪೇರು ಅಕ್ಲ ಕ್ವಾಲಿಟೀಸ್ ಇರೋದು ನಮಗೆ ಗೊತ್ತಾವು ನಿತೆ ನಮ್ಮ ಬಯ್ಯದ ಕ್ಲಾಸ್ ಚರ್ಚೆ ಮನ್ಪತ್ತೆ ತಿರಿನ ಅಕ್ಲ ಲಕ್ಷಣ ಇಂಚಿ ನಾನು ಅಂಚೆನೆ ಪ್ರತಿಯೊಂದು ಒಂಜಿ ಸಾಧುನಲ್ಲ ಲಕ್ಷಣ ಉಂಡದೆ ಒಂಜಿ ಸಾಧು ಇಂಚು ಉಪ್ಪೇರಿತ್ತೆ ಭಾಗವತ ನಮ್ಮ ತೂಪ ಕಪಿಲ ಭಗವಂತ ಐತೆ ಹೆಚ್ಚಿನಕ್ಲೆ ಗೊತ್ತು ನಾನು ಬೊಕ್ಕಲ್ಲ ನಾನು ಅವ್ರ ನೆನೆಪು ಮನ್ಪರೆಗೋಸ್ಕರ ಬೋಂಡ ತೋಜಾದ ಪನ್ಪೆ ಐತೆ ನಮ್ಮ ದಾದಾ ಶಾಸ್ತ್ರ ಪನ್ಪೆರ್ ಪಂಡ ನಮ್ಮ ಭಕ್ತರ್ನ ಸಂಘ ಮನ್ಪೋಡು ಅದೇ ಅಂಚದು ಕಪಿಲ ಭಗವಂತ ಸುಲಭ ನಮ್ಮ ಬೇಗ ಭಕ್ತಿಡೆ ದುಂಬು ಬರೋಂಡ ಏರ್ನ ಸಂಘ ಮನ್ಪೋಡು ಭಾಗವತಂದ ಮೂಜಿನೇ ಸ್ಕಂದಡು ತುಲೆ ಈ ಮೂಜಿನೇ ಸ್ಕಂದದ 25ನೇ ಅಧ್ಯಾಯ ಎಂಚಿನೊಂಡು ಅವು ಭಕ್ತಿ ಸೇವೆದ ಮಹಿಮೆ ಅಂತ ದ ಗ್ಲೋರೀಸ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅದೇ ಭಕ್ತಿ ಸೇವೆದ ಮಹಿಮೆಯನ್ನು ತೆರಿಪಾವನ ಈ ಅಧ್ಯಾಯಡು ಪಂಡ ಯಾನು ಪಂಡಂಬೇರ್ ಪನ್ಪೇರು ಯಾನು ಸೋತುದು ಪೋತೇನ್ ಏರು ದೇವಹೂತಿ ಅಸದ್ ಇಂದ್ರಿಯ ತರ್ಪಣ ಅದೇ ಯಾನು ಇಂದ್ರಿಯ ತೃಪ್ತಿಡೆ ಮುರ್ಕುದು ಪೋತೆ ಇಂಕ ತೃಪ್ತಿ ಪನ್ಪುನ ತಿಕ್ಕೊಂದಿಜ್ಜ ಅಂಚ ತೃಪ್ತಿ ಪನ್ಪುನ ಇಂಚ ತಿಕ್ಕೊಂದು ದೇವಹೂತಿ ಅರ್ನ ಮಗೆ ಆಯ್ನ ಕಪಿಲ ಭಗವಂತಡಕ್ಕೆ ಏನ್ ಬೇರು ಅರೆಗೆ ಮಗೆ ಅದೇ ಭಗವಂತ ಬೈದೇರು ಅಂಚದ ಐಕ್ ಪನ್ಪೇರು ಅಮ್ಮ ತೃಪ್ತಿ ತಿಕ್ಕುನೆ ಒಯ್ಟ್ ಪಂಡ ದೇವರನ ಭಕ್ತಿ ಮನ್ಪುನೆ ಇಡ್ತು ಅದೇ ಭಕ್ತಿ ಮನ್ಪುನೆ ಹಿಡ್ದು ಮಾತ್ರ ನಮಕ್ ಜೀವನ ತೃಪ್ತಿ ತಿಕ್ಕು ಬೇತೆ ಒಯ್ದಲ್ಲ ತೃಪ್ತಿ ತಿಕ್ಕು ಅಂಚದ ಅವಲ ಭಕ್ತಿ ನಿಜವಾಯಿನ ಭಕ್ತಿ ಅದು ಪೊಡದೆ ಅಂಚದ ನಿಜವಾಯಿನ ಭಕ್ತಿ ಅಂಚದ ಐಕ್ಕೋಸ್ಕರ ನಮಕ್ ಸುಲಭವಾಯಿನ ಉಪಾಯ ಅದೇ ಪಣ ದೇವನ ಇರ್ನ ಭಕ್ತಿ ಮನ್ಪುನೆ ಇಂಚ ಅವೆಲ್ಲ ಪನ್ಲೆ ಪನ್ಪೇರು ಭಕ್ತಿ ಮನ್ಪುನೆ ಇಂಚ ಇರ್ನ ಅದೇ ಎಡ್ಡೆ ಕ್ವಶನ್ ಕೇನ್ ಬೇರ್ ಪಂಡ ದೇವಹೂತಿ ಐಕ್ ಕಪಿಲ ಭಗವಂತ ಪನ್ಪುನೆ ಫಸ್ಟ್ ಇಡು ಅದೇ ಪಂಡ ತಿರಿ ನಕ್ಲೆಗು ಗೊತ್ತುಂಡಿಗೆ ಎವ್ರಿ ಲರ್ನ್ಡ್ ಮ್ಯಾನ್ ನೋಸ್ ವೆರಿ ವೆಲ್ ಎಡ್ಡೆ ತಿರಿ ಒಂದೇರ ಅಕ್ಲೆ ಗೊತ್ತುಂಡು ವೆಲ್ that attachment for the material is the greatest entanglement of the spirit soul ಪಂಡ ಈ ಸಾಮಾನ್ಯ ಭೌತಿಕ ಜನಕ್ಕಲ್ಲ ಅದೇ ಇರು ಖಾಲಿ ಕಾಸು ಆಸ್ತಿ ಪದಕ್ ಅವು ಒಂದು ಐತ ಪಿರೋ ಬಲಿಪುನ ಅಕ್ಲೊಟ್ಟಿಗೆ ನಮ್ಮ ಇತ್ತಂಡ ನಮ್ಮ ಬಂಧ ನಡುಬೂರು ಬಾ ಅಂತ ಪನ್ಪೇರು ಅಂಚ ನಮ್ಮ ಮುಲ್ಪ ಉದ್ಧಾರ ಆವಂಡ ನಮ್ಮ ಭಕ್ತರ್ನ ಸಂಘ ಮನ್ಪಡಿಗೆ ಪಂಡ ಏರು ದೇವರ್ನ ವಿಷಯ ಇಂಟ್ರೆಸ್ಟ್ ಆದುಲ್ಲೇರು ದೇವರ್ನ ಬಗ್ಗೆ ತೆರಿಯೊಂದುಲ್ಲೇರು ಪನೊಂದುಲ್ಲೇರು ಅತೆ ಅಂಚಿನಕ್ಲ ನಮ್ಮ ಸಹವಾಸಡ್ ಪೋಂಡ ನಮ್ಮ ಉದ್ಧಾರ ಅಪ್ಪಗೆ ಬಾರಿ ಪೊಲ್ಲುದ ಶ್ಲೋಕ ತುಲೆ ಅಂಚದ ಮಾತೆಲ್ಲ ಪಂಡಿತ್ ಈ ಅಧ್ಯಾಯಡು 5 ಶ್ಲೋಕ ಕಲ್ತು ದಿವಡು ಅದೇ 20, 21, 22, 23 ಅದೇ ಬೊಕ್ಕ 25 ಬೊಕ್ಕ 42 ಕೆಲವು ಶ್ಲೋಕ ಇತ್ತು ಅದೇ ಅಂಚದ ಕೆಲವರು ಕಲ್ದೇರು ಅದೇ ವೆರಿ ಗುಡ್ ಅವೇ ಕೆಲವರು ಕಲ್ದೇರು ಅಂಚದ ಮುಲ್ಪ ಬಾರಿ ಪೊರ್ಲುದ ವಿಚಾರ ಪನ್ಪೇರು ಪಂಡ ತೆರಿ ನಕ್ಲೆ ಗೊತ್ತುಂಡು ಪ್ರಸಂಗ ಮಜರಂ ಪಾಶಂ
ಆತ್ಮನ ಕವಯೋ ವಿದುಃ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ. ಕಲ್ತನ ವ್ಯಕ್ತಿ ಗೊತ್ತುಂಡು ಪಂಡ ಸಾಮಾನ್ಯ ಜನಕ್ಕಲ ಸಂಘം ಅನ್ಪುನೇರು ಪಂಡ ಏರ್ ಭೌತಿಕ ಆಸ್ತಿ ಪಾಸ್ತಿ ಖಾಲಿ ಅವೇ ಬೇತೆ ಅಗ್ಲಿಗೆ ವಿಷಯನೇ ಇಜ್ಜಿ ಅದೇ ಐಟು ಬೂರ್ನಕ್ಲೊಟ್ಟಿಗೆ ನಮ್ಮ ಸೇರ್ನ ನಮಕ್ ಬಂಧನ ಬರ್ಪುಂಡು ನಮ್ಮ ತಿಕ್ಕದು ಬುರ್ಬಾ ಈ ಸಂಸಾರಡೆ ಕೂಡ ಪುಟ್ಟುನ ಸೈಪುನ ಚಕ್ರಡೆ ಬುರ್ಬಾ ಆಂಡ ಅವೇ ಆಸಕ್ತಿ ಅಟ್ಯಾಚ್ಮೆಂಟ್ ನಮ್ಮ ಭಕ್ತರನೊಟ್ಟಿಗೆ ಮಂತನ ಅದೇ ಅಕ್ಕಲ ಸಹವಾಸ ನಮ್ಮ ಸೇರ್ನ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ. ಅಪಾವೃತಂ ಪಂಡ ಓಪನ್ ಆಪಣಿಗೆ ಒಯ್ತ ಬಾಕ್ಲಿಗೆ ಮೋಕ್ಷ ಪಂಡ ದೇವರ್ನಾಡೆ ಪೋಪುನ. ಬಟ್ ದ ಸೇಮ್ ಅಟ್ಯಾಚ್ಮೆಂಟ್ ವೆನ್ ಅಪ್ಲೈಡ್ ಟು ದ ಸೆಲ್ಫ್ ರಿಯಲೈಸ್ಡ್ ಡಿವೋಟೀಸ್ ಪಂಡ ಏರು ಸಾಕ್ಷಾತ್ಕಾರ ಅಂತಂದೇರು ಅದೇ ಯಾನ ಈ ಶರೀರತ್ ಯಾನ ಆತ್ಮ ಅದೇ ಎನ್ನ ಕರ್ತವ್ಯ ದೇವರನ ಸೇವೆ ಮನ್ಪುನ ಜೀವನಡು ಖುಷಿ ಆದುಪ್ಪನ ಅದೇ ದುಃಖಡ್ ಬೂರುನ ಐಕೋಸ್ಕರ ಪನ್ಪುನೆ ನಮ್ಮ ದಯೆ ನಿಜವಾಯಿನ ಗುರು ನಾಡೆ ಪೋಡು ಏರೆಗ್ ಶ್ರದ್ಧೆ ಬೋಡು ಅಂಚದ ಅಕ್ಲೆಗ್ ಮೋಕ್ಷದ ಬಾಕ್ಲು ಓಪನ್ ಆಪಣಿಗೆ ಒಯ್ತ ಬಾಕ್ಲು ಮೋಕ್ಷದ ಬಾಕ್ಲು ಅಂಚತ್ತುಲೆ ಮುಲ್ಪ ಪನ್ಪೇರು ಭಾಗವತಡೆ ಬರ್ಪುನ ಅಂಚದ ಆರ್ನ ಆಶ್ರಯನ್ ಪಡೆಯುವ ಮೂಲಕ ಪಡೆಯೋಡು ಪನ್ಪೇರು ನಿಷ್ಠಾವಂತ ಗುರು ಅದೇ ಅಕ್ಲ ಅರ್ಹತೆ ಎಂಚಿನ ಪಂಡ ಅಕ್ಲು ಶಾಸ್ತ್ರದ ಸಾರಾಂಶನ ಸಮಾಲೋಚನೆರ್ದು ತೆರೆಯೋನೊಟ್ಟಿಗೆ ಅದೇ ಪಂಡ ಅಕ್ಲು ಶಾಸ್ತ್ರನ ಎಡ್ಡೆಡ್ ಅಂಡರ್ಸ್ಟ್ಯಾಂಡ್ ಮಂತು ಉಪ್ಪರಿ ಪಂಡ ಅಕ್ಲೆಗೆ ಶಾಸ್ತ್ರದ ಉಂಡತೆ ಎಸೆನ್ಸ್ ಗೊತ್ತು ಶಾಸ್ತ್ರದ ಸಾರ ಎಂಚಿನ ಅಂಚತುಲೆ ನಮ್ಮ ಇಸ್ಕಾನ್ ಸಂಸ್ಥೆ ಅದೇ ಪ್ರಭುಪಾದರು ನಮ್ಮ ಆಚಾರ್ಯರು ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದಾರು ನಮಕ್ ಶಾಸ್ತ್ರದ ರಸ ಪುಂಟುದು ಕೊಡ್ತಾರೆ ಅದೇ ಭಗವದ್ಗೀತಾ ಭಾಗವತಂದ ಮೈನ್ ವಿಷಯ ಇತತುಲೆ ಶಾಸ್ತ್ರ ಕಲ್ಪನಾ ಅತಿ ಈಸಿ ಇಜ್ಜಿ ನಮ್ಮ ಭಾಗವತಜೆ ತುಂಡ ರಡ್ನೆಸ್ ಕಂದಡ್ ಕತೆ ಬರ್ಪುಂಡು ಬ್ರಹ್ಮಾಜಿ ಅದೇ ಬ್ರಹ್ಮ ಅದೇ ಅವರಿಗೆ 4 ತರೆ ಉಂಡು ಏತು ಪನ್ಪುಂಡು ಪಂಡ ಶಾಸ್ತ್ರ ಬ್ರಹ್ಮಗುಂಡತೆ ನಮ್ಮ ಈ ಬ್ರಹ್ಮಾಂಡದ ಕನಟ್ದಾದ ಉಂಡು ಗೊತ್ತುಂಡಿಗೆ ಪೂರ ಈ ಒಂಜಿ ಬ್ರಹ್ಮಾಂಡದ ಫುಲ್ಲು ವಿಷಯ ಬ್ರಹ್ಮಾಜಿ ಗೊತ್ತುಂಡು ಬಾಕಿದ ಗೊತ್ತುಜಿ ಬೇತೆ ಬ್ರಹ್ಮಾಂಡದ ಗೊತ್ತುಜಿ ಒಂಜಿ ಬ್ರಹ್ಮಾಂಡದ ಪಂಡ ಒಂಜಿ ಬ್ರಹ್ಮಾಂಡಗ ಒಂಜಿ ಬ್ರಹ್ಮ ಉಳ್ಳೇರು ಬ್ರಹ್ಮಲ ಒರಿಯತ್ತವೆ ಹೆಚ್ಚಿನ ಇತೆ ನಮ್ಮ ಬ್ರಹ್ಮಾಂಡದ ಬ್ರಹ್ಮ ನಮ್ಮ ಬಜಿ ಎಲ್ಲೇ ಬ್ರಹ್ಮಾಂಡ ಅಂತ ಪನ್ಪೇರು ದಯ ಪಂಡ ತುಲೆ ಈ ಬ್ರಹ್ಮಾಂಡ ಎಂಚ ಸೃಷ್ಟಿ ಆಪನೆ ಪಂಡ ದೇವರೆಗೆ ಸೃಷ್ಟಿ ಮನ್ಪೊಡು ಇಚ್ಛೆ ಆಪಣಿಗೆ ಎರೆಗ ಮಹಾವಿಷ್ಣು ಅದೇ ಸೃಷ್ಟಿ ಬರ್ಪುನ್ನೇ ಮಹಾವಿಷ್ಣು ನಡೆದು ಇದನ್ನು ಮಾತೆಲ್ಲ ಅರ್ಥ ಬಂತು ನೋಡು ಇದೇ ಭೌತಿಕ ಜಗತ್ತು ಸೃಷ್ಟಿ ಆಪಂತುಲೆ ಸ್ವಲ್ಪ ತೋಜವೆ ಮಾತೆರೆಗ್ಲ ಭೌತಿಕ ಜಗತ್ತು ಸೃಷ್ಟಿ ಆಪುನ್ನೇ ಏರ್ನೇರ್ದು ಪಂಡ ಮಹಾವಿಷ್ಣು ನೇರ್ದು ಅಂಜ ಮಹಾವಿಷ್ಣುದಾದ ಮನ್ಪೇರು ಪಂಡ ಆರು ಕಾರಣ ಸಮುದ್ರಡು ಜೈದೇರು ಕಾರಣ ಸಮುದ್ರಡು ಆರು ವರ ಶ್ವಾಸ ಬುಂಡ ಯಾವ್ಗೆ 5 ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು ಒಂಜಿ ಬ್ರಹ್ಮಾಂಡತ್ತು ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು ವರ ಶ್ವಾಸ ಬುಂಡೆ ಅವಿಗೆ ಮಹಾವಿಷ್ಣು ಅಂಚದ ಐಟುಂಡತೆ ಮಸ್ತ್ ದೂರ ಪೋಪುಂಡು ಅವು ಮಸ್ತ್ ಇಲ್ಲಿಯ ಬ್ರಹ್ಮಾಂಡಕ್ಕೆ ಮಸ್ತ್ ದೂರ ಪೋಪುನ ಮಲ್ಲ ಬ್ರಹ್ಮಾಂಡ ಮಸ್ತ್ ಕೈತಲ್ ಬರ್ಪುನ ಮಸ್ತ್ ಕೈತಲ್ ಉಪ್ಪುನ ಪಂಡ ಮಸ್ತ್ ಕೈತಳ್ಳು ಇತ್ತೆ ನಮ್ಮ ಬ್ರಹ್ಮಾಂಡ ಉಂಡು ಅವು ಕೈತಳ್ಳು ಉಪ್ಪುನ ಬ್ರಹ್ಮಾಂಡ ಅದೇ ಅಣ್ಣ ದೂರಾಗ ಪೋಯಿನ ಬ್ರಹ್ಮಾಂಡ ಇಂಚಿನ ನಾವು ಮಲ್ಲ ಬ್ರಹ್ಮಾಂಡ ಇತ್ತ ಬ್ರಹ್ಮ 10,000 ತರೆತ್ತ ಅಂಚ ನಮ್ಮ ಬ್ರಹ್ಮಾಂಡದ ಬ್ರಹ್ಮನ ತರೆ ಎತ್ತು ಪಂಡ 4 ತರೆ ಐಕೋಸ್ಕರ ಅರೆಗೆ ದಾದಾನ್ ಪನ್ಪೇರು ಚತುರ್ಮುಖಿ ಬ್ರಹ್ಮ ಅಂತ ಪನ್ಪೇರು ಅವೇ ತುಲೆ ಮುಲ್ಪ ತೋಜವೆ ತೋಜಂಡ ಕ್ಲಾರಿಟಿ ಬರ್ಪುಂಡು ಮಾತೆರೆಗ್ಲತೆ ಐಕೋಸ್ಕರ ಏನು ತೋಜದೆ ಪನ್ಪೆ ಮುಲ್ಪ ತುಲೆ ಪಣೊಂದು ದೇವರನ ಸೃಷ್ಟಿ ಉಂಡತೆ ನಮ್ಮ ಬುದ್ಧಿ ಹಿಡಿದು ನಮ್ಮ ತೆರಿಯೋನೇ ರಾಪುಜವೆ ಪಂಡ ಇದೇನು ಮತ್ತು ತೂನ ಕೆಲವರಿಗಿತ್ತೆ ಶಾಕ್ ಹೌದಾ ಅದಾದ ಪನೊಂದುಲ್ಲೇರಪ್ಪ ಕಡೆ ಮುದೆಲ್ ದಾಲ ಗೊತ್ತಾಬುಜಿ ನೆಂಗ್ಲೆ ಅದೇ ತುಲೆ ದೇವರನ ಅವತಾರ ತುಲೆ ದೇವರ ಎಂಚ ಅವತಾರ ಪೆರಂದು ಪೂರ ನಮಕ್ ಈ ಚೈತನ್ಯ ಚರಿತಾಮೃತ ಪಂಡದ್ ಕೊರ್ಪುಂಡು ಪಂಡ ಅಂಚಿನ ಹೆವಿ ನಾಲೆಜ್ ಚೈತನ್ಯ ಚರಿತಾಮೃತ ಕೊರ್ಪುಂಡು ಆತು ಸುಲಭಡ ಅರ್ಥ ಬುಜಿಂದು ಅಂಡಲೆ ಅನ್ ಮುಲ್ಪ ಪನ್ಪೆ ತುಲೆ ಕೃಷ್ಣ ಬೇತೆ ರೂಪಡ್ ಅವತಾರ ಮನ್ಪೇರು ಪಂಡ ಆರ್ನ ವಿಸ್ತರಣೆ ಉಂಡು ಭಗವಂತ ಸುಮಾರು ರೀತಿಡು ವಿಸ್ತರಣೆ ಆಪೇರು ತುಲೆ
ಫಸ್ಟ್ ಸ್ವಯಂ ರೂಪ ಅಂತ ಪನ್ಪೇರು ಪಂಡ ಒರಿಜಿನಲ್ ಭಗವಂತ ಕೃಷ್ಣ ಆರ್ ಫಸ್ಟ್ ಬಲರಾಮ್ ಅದು ವಿಸ್ತರಣೆ ಆಪೇರು ಇಂಚ ಬೇತೆ ಬೇತೆ ವಿಸ್ತರಣೆ ಉಂಡು ಅಂದು ಮತ್ತು ಪಂಡಿತ ಅರ್ಥ ಒಂದು ಸ್ವಯಂ ಪ್ರಕಾಶಿಂಚಿನ ಪ್ರಭಾವ ಪ್ರಕಾಶಿಂಚಿನ ವೈಭವ ಪ್ರಕಾಶಿಂಚಿನ ಅಂಚ ಉಂಡು ಅವೇ ಬೇತೆ ಬೇತೆ ಅದು ದೇವರ ವಿಸ್ತರಣೆ ಆಪೇರು ಅಂಚದು ಕೃಷ್ಣ ಫಸ್ಟ್ ಬಲರಾಮ್ಜಿ ಅದು ವಿಸ್ತರಣೆ ಆಪೇರು ಏಕೆ ತದೇಕಾತ್ಮ ರೂಪ ಅಂದು ಪನ್ಪೇರು ಅಂಚದಿ ಬಲರಾಮ್ಜಿ ನೆಡ್ದು ದಾದ ಬರ್ಪೇರು ಪಂಡ ಫಸ್ಟ್ ಬರ್ಪುನನೆ ವಿಲಾಸ ಪಂಡ ಐಕ್ ಪ್ರಭಾವ ವಿಲಾಸ ಅಂದ್ಲ ಪನ್ಪೇರು ಪಂಡ ಆದಿ ಚತುರ್ವ್ಯೂಹ ಇತ ನಮ್ಮ ಭಗವಂತನ ವಿಸ್ತರಣೆ ಈ ಚತುರ್ವ್ಯೂಹ ವ್ಯೂಹ ಭಗವಂತ ಉಂಡತಿ ಬೇತೆ ಬೇತೆ ರೂಪಡು ಈತ ರಾಮಾನುಜಾಚಾರ್ಯರು ಪನ್ಪೇರು ದೇವರ 5 ರೂಪಡು ಬರ್ಪೇರು ಪರ ವ್ಯೂಹ ವಿಭಾವ್ ಅಂತರ್ಯಾಮಿ ಅರ್ಚ ಪರ ಪಂಡವೇ ಕೃಷ್ಣ ಬಲರಾಮ್ ಜವ್ ಪರ ಅದೇ ಪರ ಆಧ್ಯಾತ್ಮಿಕ ಜ ಬೊಕ್ಕ ವ್ಯೂಹ ವ್ಯೂಹ ಪಂಡ ಒಂದು ಚತುರ್ವ್ಯೂಹ ಐಟು ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಒಂದು ವಿಸ್ತರಣೆ ದೇವರ್ನ ಪಂಡ ಅವರಿಗೆ ಇಂಚಲ ವಿಸ್ತರಣೆ ಅವಲಿ ಅದೇ ಇತ್ತೆ ತುಲೆ ಪಂಡ ವಿಸ್ತರಣೆ ಪಂಡ ಇಂಚ ಪಂಡ ಇತ್ತೆ ನಮ್ಮ ತುಲೆ ನಮ್ಮ ಇಲ್ಲಡಿತ್ತಂಡ ಆಫೀಸ್ ಉಡು ಪೂಜ ಆಫೀಸ್ ಇಡಿತ್ತಂಡ ನಮ್ಮ ಇಲ್ಲಡು ಪೂಜ ದೇವರಂಚತ್ ತುಲೆ ಇತ್ತೆ ದೇವರಿ ಎನ್ನ ಹೃದಯಡ್ಲು ಒಲ್ಲೇರು ನಿಕ್ಕಲ ಹೃದಯಡ್ಲು ಒಲ್ಲೇರು ಮಾತ ಜಾಗೆಡ್ಲು ಒಲ್ಲೇರು ದೇವರು ಪಂಡ ಇತ್ತೆ ಪರಮಾತ್ಮ ಉಂಡತೆ ಜೆರಾಕ್ಸ್ ಕಾಪಿ ಪೂರರ್ನಲ್ಲ ಹೃದಯಡು ಉಲ್ಲೇರು ಅಣ್ಣ ಒರಿಜಿನಲ್ ಭಗವಾನ್ ಪರಮಾತ್ಮ ಪೂರ ಪಂಡ ಜೆರಾಕ್ಸ್ ಕಾಪಿ ಅದು ಪೂರ ನೆಟ್ಲ ಉಲ್ಲೇರು ಪ್ರತಿಯೊರಿಯನ ಹೃದಯ ಇಡ್ಲ ಪಂಡ ಇದು ಮತ್ತ ಡಿಟೇಲ್ ನಾಲೆಜ್ ಚೈತನ್ಯ ಚರಿತಾಮೃತ ನಮಗೆ ಪಂಡದು ಕೊರ್ಕೊಂಡು ಅಂಚದು ಚತುರ್ವ್ಯೂಹ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಚತುರ್ವ್ಯೂಹಡ್ಲ ರಡ್ಡು ಉಂಡು ಇಂದು ಆದಿ ಚತುರ್ವ್ಯೂಹ ತುಲೆ ಕೃಷ್ಣ ವಿಸ್ತರಣೆ ಆಪೇರೆ ಬಲರಾಮ ಅದು ಅಂಚದ ಐಟ್ ಪೊಟೆನ್ಸಿ ಮಾತ ಸೇಮ್ಗೆ ಈ ಮಧ್ಯಲಿ ಇಲ್ಲಡ್ ಬರ್ಪುಂಡು ಪೂರ ಚೈತನ್ಯ ಚರಿತ ಭಾರಿ ಡಿಟೇಲ್ ಆದ ಪಂಡದು ಕೊರ್ಪುಣವೇ ನಮ್ಮ ಮಧ್ಯಲಿ ಇಲ್ಲಾಗ ಎತ್ತೋಡು ಇತ್ತೆ ನಮಕೊಂದೆ ಬಂಗಾವು ಅಂಡರ್ಸ್ಟ್ಯಾಂಡ್ ಮನ್ಪೇರ ಅಣ್ಣ ಕೇನೋಡು ಕೇನು ಏರ್ಲ ಅಂಚೆ ಎನ್ನೆರ ಬಲ್ಲಿ ದಾಯ ಪಂಡ ತುಲೆ ಇತ್ತೆ ಮುರನೆ ಪಂಡೆ ಅದೇ ಪಿದೈ ಒಂಜಿ ವ್ಯಕ್ತಿ ತಿರುಗೊಂದುಲ್ಲೇರು ಅರೇನ್ ಕನತ್ತದ ನಮ್ಮ ಫಿಸಿಕ್ಸ್ದ ಕ್ಲಾಸ್ ಕುಲ್ಲಾಂಡ ಅದೇ ಅರೆಗೆ ದಾದ ಅರ್ಥವು ಅದೇ ಅಲ್ಪ ಥರ್ಮೋಡೈನಾಮಿಕ್ಸ್ದ ಬಗ್ಗೆ ಪಾತಿರುವೆರು ಅದೇ ಇನರ್ಷಿಯಾ ಮೋಷನ್ ಅದೇ ಐತ ಬಗ್ಗೆ ಮತ್ತೆ ಪಾತಿರ್ನಾಗ ಆ ವ್ಯಕ್ತಿಗೆ ದಾಲ ಗೊತ್ತಾವನು ಅದೇ ತೂಡಾತೆ ಫಸ್ಟ್ಗೆ ದಾಲ ಗೊತ್ತಾಗ್ಜಿ ನಮಕ್ ತುಲೆ ಯಾನ್ ಬನ್ನಾಗಲ್ಲ ಅಂಚಿನ ಇಂಕ ಮತ್ತೆ ಈ ಗೋಲೋಕ ಚಾರ್ಟ್ ಅಂಡರ್ಸ್ಟ್ಯಾಂಡ್ ಮನ್ಪರ ಮಸ್ತ್ ಟೈಮ್ ತಾಗ ಪುಣ ಮತ್ತೆ ದಾಲ ಗೊತ್ತು ಇಂಚಿನ ಖಾಲಿ ಚಿತ್ರ ತೂಪನೇನು ದಾದಪ್ಪ ನೀವು ದಾದ ಇಂಚಿಂದ ಪಂತೇರು ಮುಲ್ಪ ಒಂದು ಮತ್ತೆ ಬೊಕ್ಕ ಗೊತ್ತೇನೆ ಸಪ್ತ ಸಾಗರ ಸಪ್ತ ದ್ವೀಪ ಅಂತ ಆತನೇಟಿದೆ ನಾನು ನಿಂಚೆ ಸರ್ಕಲ್ ಉಂಡು ಅಂತೆ ಅದೇ ಬೊಕ್ಕ ಗೊತ್ತಾಂಡು ಮುಲ್ಪ 7 ಕಡಲು ಉಂಡು 7 ದ್ವೀಪ ಉಂಡು ಅವೇ ಅಂಚದ ಬೊಕ್ಕ ನೀವು ಬ್ರಹ್ಮಾಂಡ ಅಂತ ಅದೇ ಈ ಬ್ರಹ್ಮಾಂಡನು ಕೂರ್ಮ ಹೋಲ್ಡ್ ಮಂತೊಂದುಲ್ಲೇರು ಆ ಕೂರ್ಮದ ಮಿತ್ತು ಶೇಷ ಉಲ್ಲೇರು ಬೊಕ್ಕ ಇಟ್ಟು 4 ಸೈಡ್ 4 ಆನೆ ಉಂಡು ಐಕೆ ದಿಗ್ಗಜೆಯಿಂದ ಪನ್ಪೇರು ದಿಗ್ಗಜೆ ಪಂಡ ಆನೆಗೆ ಪಂಡ ತುಲೆ ಈ ಹಿರಣ್ಯ ಕಶಿಪುಂಡತೆ ಪ್ರಹ್ಲಾದನ ಆನೆರ್ದು ದೊಂಕ ಬರತೆ ಅವು ಸಾಮಾನ್ಯ ಆನೆ ಅತ್ ದಿಗ್ಗಜೆ ಪಂಡ ಈ ಭೂಮಿನ ಬ್ಯಾಲೆನ್ಸ್ ಮನ್ಪರೆ 4 ದಿಕ್ಕಡು 4 ಆನೆ ಉಂಡಿಗೆ ನಮಗೊಂದು ಮತ್ತೆ ಗೊತ್ತೇ ಇಜ್ಜಿ ಅದೇ ನಮಗ್ ಗೂಳಿತ್ತ ಕಪ್ಪೆನೆ ಎಂದು ಮಿತ್ತು ಕಡೆ ಕೊಡಿ ದಾಲ ಗೊತ್ತಿಜ್ಜಿ ಅಂಚ ಕಲ್ಪರೆ ಮಸ್ತ್ ಉಂಡು ಅಂಚದು ಪೂರ ಪುರಾಣ ಬರ್ಪುಂಡು ತುಲೆ ಎಂದು ಇತ್ತೆ ವಿವರಣೆ ಒಲ್ಪ ಬ್ರಹ್ಮವೈವರ್ತ ಪುರಾಣ ಅದ ಮುಲ್ಪ ಪಾಡ್ದಂತುಲೆ ಶ್ರೀಕೃಷ್ಣ ಜನ್ಮಕಾಂಡ 6:211 ಎಡ್ದು ಕೊರ್ನ ಉಲ್ಲೇಖ ಅಂಚ ಶಾಸ್ತ್ರ ಪೂರ ಪಂತ್ರಿ ಜಗತ್ತಿಂಜ ನಮಕ್ಕಿತ್ತೆ ದಾಲ ಗೊತ್ತಿಜೆ ನಮ್ಮ ಪಂಡದೊಂದತೆ ನಮ್ಮ ಆತ್ತು ನೆಟ್ಟು ಬೂರ್ತ ಪಂಡ ನಮ್ಮ ಇಂಚೆನ್ನುವ ಎನ್ನ ಬುದ್ಧಿ ಹಿಡ್ದು ಯಾನು ದೇವರೇನು ತಿರಿಯೋನೋಲಿ ನಮ್ಮ ಬುದ್ಧಿಗೆ ದೇವರು ನಿಲುಕುನಾರೆ ಅತ್ತು ದಾಯಪಂಡ ನಮ್ಮ ಬುದ್ಧಿ ಲಿಮಿಟೆಡ್ ಆಯ್ನ ಬುದ್ಧಿಗೆ ಒಂಜಿ ಲಿಮಿಟ್ ಉಂಡು ಇತ್ತೆ ಒಂಜಿ ನಮಕೊಂಜಿ ತೂಪುನ ಒಂಜಿ ದೃಷ್ಟಿಗಳು ಉಂಡತ್ತೆ ಲಿಮಿಟ್ ಉಂಡು ಇತ್ತೆ ತುಲೆ ಒಂಜಿ ನಂಬರ್ ಪ್ಲೇಟ್ ದೂರದ ನಂಬರ್ ಪ್ಲೇಟ್ ನಮ್ಮ ಕಣ್ಣಿಗೆ ತೋಜ್ಜಿ ಅದೇ ಒಂಜಿ ಗಾಡಿದ ಅವೇ ಇತ್ತೆ ಲೇಟೆಸ್ಟ್ ಐಫೋನ್ 17 Pro Max ವಿವೋ X300 ಅಲ್ಟ್ರಾ ಅದೇ
ಅಂಚಿನ ಒಕ್ಕ S26 ಅಲ್ಟ್ರಾ ಅಂಚಿನ ಫೋನ್ ಮಾತ್ರ ದೂರ ಅರ್ದು ಝೂಮ್ ಅನ್ಪ್ಲೆಗೆ ಅದೇ ನಂಬರ್ ಪ್ಲೇಟ್ ಸೋಕು ತೋಜುಂಡು ಅದೇ ಪಂಡ ನಮ್ಮ ಕಣ್ಣದ ಕೆಪಾಸಿಟಿ ಇರ್ದಲ್ಲ ಜಾಸ್ತಿ ಅವು ಕ್ಯಾಪ್ಚರ್ ಮಂತದ ನಮಕ್ ತೋಜ ಉಂಡು ಅದೇ ಪಂಡ ಮುಲ್ಪ ಪೂರೈಕ್ಲ ಒಂಜಿ ಲಿಮಿಟ್ ಉಂಡು ಅದೇ ತೂಪುನೇಕ್ ಕೇನುನೆಗ್ ಅದೇ ಇತ್ತೆ ಕೆಲವು ಸೌಂಡು ನಮಕ್ ಕೇನುಜಿ ಅಣ್ಣ ನಾಯಿಗೆ ಕೇನುಂಡು ಅದೇ ಕೆಲವು ಉಂಡು ಅಲ್ಟ್ರಾ ವೈಲೆಟ್ ಇಂಚಿನ ಪುರ ಸೌಂಡ್ ಕೇನುನ ಕೆಲವು ಪ್ರಾಣಿ ಉಂಡು ಅದೇ ಇತ್ತೆ ನಾಯಿದ ಕಿಬಿ ಭಯಂಕರ ಸೂಕ್ಷ್ಮ ಅದೇ ನಾಯಿಗೆ ಎಂಚಿನ ಬತ್ತಲ ಪಟ್ಟ ಗೊತ್ತಾಪುಂಡು ನಮ ಗೊತ್ತಾಬುಜಿ ಅದೇ ರಾತ್ರಿ ನಾಯಿದಾಯಿ ಕೊರೆಪುಂಡು ನಮೇನು ಪೊಕ್ಕಡೆ ಕೊರೆತೊಂದು ಅದೇ ಹಾ ಆಯ್ತ ಕೆಬಿ ಉಂಡತೆ ನಮರ್ದು ಜಾಸ್ತಿ ಶಾರ್ಪ್ ಉಂಡು ಅಂಚದು ಪುಚ್ಚದ ಕಣ್ಣು ಪುಚ್ಚ ಎಂಚದೆ ಒಂಜಿ ಪಾರಿವಾಳ ಎಂಚಿನ ಏಳಿ ಎಂಚಿನ ಇದನ್ನು ಮತ್ತೆ ಎಂಚ ಪತ್ತುಂಡು ಕ್ಯಾಚ್ ಮನ್ಪುಂಡತೆ ಒಂಜೆ ಕೊಂಜಿ ದೇವರ ಒಂಜಿ ಒಂಜೆಟ್ ಕೊಡ್ತಾರೆ ಅಂಚದು ನಮ್ಮ ಅಂಚೆನ್ನುವ ನಮ್ಮ ಲಿಮಿಟ್ ನೆಡ್ದು ನಮ್ಮ ದೇವರೇನು ಅದೇ ನಮ್ಮ ಅರ್ಥ ಮಂತುನರ ದೇವರೇನು ತೆರಿಯೋಂಡ ನಮಕ್ ಶಾಸ್ತ್ರ ಬೋಡೆ ಶಾಸ್ತ್ರ ಚಕ್ಷು ಬೋಡೆ ಇದು ನಮಗೆ ದಾಲ ಗೊತ್ತಾಗುಜಿ ನಮ್ಮ ಈ ಮುಲ್ಪ ಅಜ್ಞಾನಡು ಬೋರ್ದುಪ್ಪ ಅಂಚದ ಐಕೆ ಕೃಷ್ಣ ಗೀತಾಡ್ ಪನ್ಪೇರು ವಿಮೂಢ ನಾನು ಪಶ್ಯಂತಿ ಮೂರ್ಖ ವ್ಯಕ್ತಿಗೆ ಓಲ ಗೊತ್ತಾಪುಜಿ ಆತ್ಮ ಎಂಚ ಶರೀರಡು ವಾಸ ಮನ್ಪುಂಡು ಎಂಚ ಐತ ಕರ್ಮಗ ಅನುಸಾರವಾದ ಈ ಶರೀರನ್ ಬುಡ್ದು ಕುಡೊಂಜಿ ಶರೀರಕ್ಕೆ ಪೋಪುಣು ನಂಡ ಪಶ್ಯಂತಿ ಜ್ಞಾನ ಚಕ್ಷುಷ ಇರೆಗೆ ಜ್ಞಾನದ ಕಣ್ಣು ಉಂಡು ಅತೆ ಅಕ್ಲೆಗೆ ನುಪುರ ಅರ್ಥ ಆಪುಂಡು ಅಂಚ ನಮ್ಮ ಟ್ರೈನ್ ಅವಡು ಫಸ್ಟಿಗೆ ನಮಕ್ ದಾಲ ಗೊತ್ತಾಪುಜಿ ವಿಚಾರ ಮಾತ ಉಂಡತೆ ನಮಕ್ ಅಂಡರ್ಸ್ಟ್ಯಾಂಡ್ ಆಪುಜಿ ಅಂಚಂದ ಇದನ್ ತೂನಗನೆ ನಮಕ್ ದಾದ ಆಪುಂಡು ತರೆ ತಿರುಗುಂಡು ಅಂಚದು ಇದನ್ ಪುರ ಈ ಚೈತನ್ಯ ಚರಿತಾಮೃತ ನೆತ್ತ ವಿವರಣೆ ಉಂಡತೆ ಬಾರಿ ಡೀಟೇಲ್ ಆದ ಕೊಡ್ತಾರೆ ಅಂಚದು ನುಮತ ಇಂಚ ಜಗತ್ತುದ ಪಂಡ ದೇವರನ ವಿಸ್ತರಣೆದ ಮಾತಾಡ್ ಮಸ್ತ್ ವರ್ಣನೆ ಮುಲ್ಪ ಉಂಡು ಅಂಚದು ಈ ಚತುರ್ವ್ಯೂಹ ಬರ್ಪುಂಡು ಚತುರ್ವ್ಯೂಹರ್ದು ಸಂಕರ್ಷಣರ್ದು ನಾರಾಯಣ ಬರ್ಪೇರು ನಾರಾಯಣರ್ದು ಕುಡೊಂಜಿ ಚತುರ್ವ್ಯೂಹ ಬರ್ಪುಂಡು ಐಕ್ ಪನ್ಪೇರು ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧಾನ್ ಅಂಚದು ಮುಲ್ಪ ಕೂಡ ಕೆಲವು ಫಾರ್ಮ್ ಉಂಡು 24 ಅವೇ ಅಂಚದು ಐದು ಬೊಕ್ಕ ಬರ್ಪುಣ್ಣೆ ಸ್ವಾಂಶ ಏರ್ಪಂಡ ಪುರುಷಾವತಾರ ಫಸ್ಟ್ ಏರ್ಪಂಡ ಕಾರಣೋದಕಶಾಯಿ ವಿಷ್ಣು ತುಲೆ ದ ಪರಮಾತ್ಮ ಆಫ್ ದ ಟೋಟಾಲಿಟಿ ಆಫ್ ಮೆಟೀರಿಯಲ್ ಕ್ರಿಯೇಷನ್ ಪಡೆ ಇಡೀ ಸೃಷ್ಟಿದ ಪರಮಾತ್ಮ ಏರ್ಪಂಡ ಕಾರಣೋದಕಶಾಯಿ ವಿಷ್ಣು ಅರೆಗೆ ಮಹಾವಿಷ್ಣು ಪನ್ಪೇರು ಪರಮಾತ್ಮ ಬೇತೆ ಬೇತೆ ಉಳ್ಳರವೇ ಬೊಕ್ಕ ಬ್ರಹ್ಮಾಂಡದ ಪರಮಾತ್ಮ ಗರ್ಭೋದಕಶಾಯಿ ವಿಷ್ಣು ನಮ್ಮ ಹೃದಯದ ನಮ್ಮ ಪರಮಾತ್ಮ ಕ್ಷೀರೋದಕಶಾಯಿ ವಿಷ್ಣು ಪರಮಾತ್ಮ ಲೇತುಲ್ಲೇರು ಮೂಜುಲ್ಲೇರು ಟೋಟಲ್ ಕ್ರಿಯೇಷನ್ ದ ಪರಮಾತ್ಮೇರು ಕಾರಣೋದಕಶಾಯಿ ವಿಷ್ಣು ಅದೇ ಮುಲ್ಪ ಉಂಡು ಮಾತೆರೆಗಳ ತೋಜುಂಡು ಅದೇ ದ ಪರಮಾತ್ಮ ಆಫ್ ದ ಟೋಟಲಿಟಿ ಆಫ್ ಮೆಟೀರಿಯಲ್ ಕ್ರಿಯೇಷನ್ ಇಡೀ ಭೌತಿಕ ಸೃಷ್ಟಿದ ದಾಯಪಂಡ ಮುಲ್ಪ ನಮ್ಮ ತುಲೆ ಪಂಡ ಈ ಭೌತಿಕ ಸೃಷ್ಟಿ ಬರ್ಪುಣ್ಣೆ ಕಾರಣೋದಕಶಾಯಿ ವಿಷ್ಣುನೇ ಇರ್ತು ತುಲೆ ಮೇರು ಪಂಡ ವರ ಶ್ವಾಸ ಬುಂಡ ಯಾವ್ಗೆ ಆರ್ನ ಉಂಡತ್ತೆ ಇದನ್ ಬ್ರಹ್ಮ ಸಂಹಿತೆಡು ವರ್ಣನೆ ಮನ್ಪೇರು ಪಂಡ ರೋಮ ಕೂಪಡ್ದು ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೆ ಬರ್ಪುಣಿಗೆ ಅನಂತ ಕೋಟಿ ಲೆಕ್ಕ ಇಜ್ಜನ್ನಾತು ಬ್ರಹ್ಮಾಂಡ ಅಂಚದ ಐಟ್ ಒಂಜಿ ಬ್ರಹ್ಮಾಂಡ ಇತ್ತೆ ನಮ್ಮ ಮುಲ್ಪದ ತುಲೆ ನಮ್ಮ ಈ ತುಪ್ಪಂದು ಒಂಜಿ ಬ್ರಹ್ಮಾಂಡ ಈ ಗುಲ್ಲೆ ಪೂರ ಬ್ರಹ್ಮಾಂಡ ಇಂಚಿನ ಏತು ಗುಲ್ಲೆ ಬರ್ಪುಣ ಆತು ಬ್ರಹ್ಮಾಂಡದ ಪಂಡ ದೇವರನ ಸೃಷ್ಟಿ ಪನ್ಪುಣ ಆತು ನಮ್ಮದಾಲ ಆತು ಅದೇ ಪಂಡ ನಮ್ಮ ಬ್ರಹ್ಮಾಂಡ ಉಂಡತೆ ಒಂಜಿ ಚೀಲಾಡು ದಾಸೆಮಿ ಜಿಂಜಾಂಡ ಒಂಜಿ ದಾಸೆಮಿ ಅಂಚ ಒಂಜಿ ದಾಸೆಮಿ ಪಂಡ ದೇವರನ ಸೃಷ್ಟಿ ಎಂಜಿನ ನಮ್ಮ ದಾಲತ್ತು ಈ ಜಗತ್ತುಡತೆ ಬತ್ತ ನಮಕ್ ಕಲ್ತನೇ ನಮಗ್ ಗೊತ್ತಾಗ್ಬಿಡು ಇಜಿನ್ ನಮಕ್ ಭಾರಿ ಅಹಂಕಾರ ಒಪ್ಪುಂಡತೆ ನಮ್ಮ ಮಲ್ಲ ಅಂದು ಮತ ದಾದ ಅದೇ ಈ ಪೊಸಿಷನ್ ಎಂಚಿನ ಬ್ರಹ್ಮನ ಪೊಸಿಷನೇ ದಾಲ ಹತ್ತಿಗೆ ಅದೇ ಬ್ರಹ್ಮ ಗೊರ ಗರ್ವ ಬರ್ತನೆ ಒಂದು ಚೈತನ್ಯ ಚರಿತಾಮೃತದ ಮಧ್ಯ ಲೀಲಾಡ್ ಕತೆ ಬರ್ಪುಂಡು ಅಂಜದು ವರ ಬ್ರಹ್ಮ ದಾದ ಮನ್ಪೇರು ಗೊತ್ತುಂಡೆ ಕೃಷ್ಣನ ತಿಕ್ಕೋಡು ಪಂಡದು ದ್ವಾರಕಾಗ ಪೋಪೇರು ದ್ವಾರಕಾಗ ಪೋದು ದ್ವಾರಪಾಲಕೇಡ ಪನ್ಪೇರು ಪಂಡ ಭಗವಂತಡ ಪಲ್ನೆ ಬ್ರಹ್ಮ ಬೈದೇರು ಅಂದು
ಅದೇ ಭಗವಂತ ಗೊತ್ತಾಂಡು ಏರ್ ಪಂಡ ಆರ ಅಂತರ್ಯಾಮಿ ಪರಮಾತ್ಮ ಏರ್ ಏತ ಅಹಂಕಾರಡ್ ಬರ್ಪೇರು ಅಂಚದು ಬ್ರಹ್ಮ ಬೈದೆ ದೇವ್ರ ಪನ್ಕ ಅಂಚದು ಐಕ್ ಆರ್ ಪನ್ಪೇರು ಆ ದ್ವಾರಪಾಲಕಿರ್ಬೋದು ಕೃಷ್ಣ ಭಗವಂತಡ ಪನ್ಪೇರು ಅಂಚದು ಭಗವಂತ ಬ್ರಹ್ಮ ಬೈದ್ಯರಿಗೆ ಇರನ್ ತಿಕ್ಕೆರೇನ್ ಅಂದ ಆಯ್ಡ ಕೇಂದು ಬಲ್ಲ ವಾ ಬ್ರಹ್ಮ ಬೈದ್ಯರು ಅಂಚ ದ್ವಾರಪಾಲಕರು ಬರ್ತೇರು ಅಂಚದು ಭಗವಂತಕ್ಕೇನೊಂದುಲ್ಲೇರು ವಾ ಬ್ರಹ್ಮ ಬೈದ್ಯರು ಬ್ರಹ್ಮಾಜಿಗೆ ಶಾಕ್ ಏನನ್ ಬಿಡ್ದು ಪೇತ್ ಏರು ಬ್ರಹ್ಮ ಉಲ್ಲೇರು ಐಕ್ ಕೂಡ ಭಗವಂತನೇ ಬರ್ಪೇರು ಅದೇ ಭಗವಂತ ಬತ್ತದು ದಾದ ಬಂದ್ಪೇರು ಪೂರ ಬ್ರಹ್ಮಾಂಡದ ಬ್ರಹ್ಮಾಂಡ ಲೆಪ್ಪೇರು ಪೂರಾ ಬ್ರಹ್ಮಾಂಡದ ಬ್ರಹ್ಮನ್ ಲೆತ್ತದಾನಾಗ ಈ ಬ್ರಹ್ಮ ಉಂಡತೆ ನಮ್ಮ ಬ್ರಹ್ಮ ಭಾರಿ ಇಲ್ಲಿಯ ಬ್ರಹ್ಮ ಇಟ್ಟು ಅಂಚದ ಆ ಬ್ರಹ್ಮಗ ದಾದಾಪುಂಡು ತರೆ ತಿರ್ಗುಂಡು ಪಂಡ ಬಾಕಿದ ಪೂರ ಬ್ರಹ್ಮ ಪಂಡ 10 ತರೆ 50 ತರೆ 100 ತರೆ 500 ತರೆ 1000 ತರೆ ಯಾನ್ ಮಾತ್ರ ಬಜಿ ಎಲ್ಲೇ ಇಟ್ಟು ಪಂಡ ಬೇದ ಬ್ರಹ್ಮಾಂಡದ ಬ್ರಹ್ಮಪುರ ಬೈದರು ಬೊಕ್ಕ ಬ್ರಹ್ಮ ಕೃಷ್ಣಗ ಸಾಷ್ಟಾಂಗ ನಮಸ್ಕಾರ ಅನ್ಪೇರು ತುಲೆ ಬ್ರಹ್ಮ ಏತುಲ್ಲೇರು ಶಿವ ಏತುಲ್ಲೇರು ದೇವರನ ಸೃಷ್ಟಿ ಎಂಚಿನ ನಮ್ಮ ಇದೇನ ಅರ್ಥವಂತು ನೋಡು ಬ್ರಹ್ಮನ ಸ್ಥಾನಾಗ ನಮಕ್ಲ ಪೋಲಿ ಪಂಡ ಏರು ತುಲೆ ಇಲ್ಲ ಪನ್ಪೇರು ಶಾಸ್ತ್ರಡು ಏರು 100 ವರ್ಷ ಮುಟ್ಟ 100 ಜನ್ಮಡದನ್ನ ವರ್ಣಾಶ್ರಮ ಧರ್ಮದ ಪಾಲನೆ ಮನ್ಪೇರಿಗೆ ಅಕ್ಲು ಬ್ರಹ್ಮನ ಪೋಸ್ಟುಡು ಕುಲ್ಲೊಳಿ ಅಂಚೆನೆ 100 ಅಶ್ವಮೇಧ ಯಜ್ಞ ಏರ್ ಮನ್ಪೇರು ಅಕ್ಲು ಇಂದ್ರನ ಪೋಸ್ಟುಡು ಕುಲ್ಲೊಳಿ ಅದೇ ಇತ್ತ ತುಲೆ ಈ ಬ್ರಹ್ಮ ಪನ್ಪುನ ಅರ್ನ ನಿಜమైన ಪುದರತ್ ಪೋಸ್ಟುದ ಪುದರ್ ಈ ಗಣಪತಿ ಪನ್ಪುನ ಪೋಸ್ಟುದ ಪುದರ್ ಇಂದ್ರ ಪನ್ಪುನ ಪೋಸ್ಟುದ ಪುದರ್ ಅದೇ ಇತ ನಮ್ಮ ಪ್ರೈಮ್ ಮಿನಿಸ್ಟರ್ ಅಂತ ಪನ್ಪ ಅದೇ ಪ್ರೈಮ್ ಮಿನಿಸ್ಟರ್ ಪುದರ್ ಬೇತನೆ ಉಂಡತೆ ಅಂಚೆನೆ ಅವೇ ಒಂದು ಪೋಸ್ಟುದ ಪುದರ್ ನಮ್ಮ ಇಟ್ ಪೋಸ್ಟುಡು ಕುಲ್ಲುಲ್ಲ ನಮ್ಮಲ್ಲ ಬ್ರಹ್ಮ ಅಂದೇ ಪನ್ಪೇರು ಅವೇ ನಮ್ಮ ಇಂದ್ರನ ಪೋಸ್ಟುಡು ಕುಲ್ಲುಂಡ ನಮ್ಮನ ಇಂದ್ರ ಅಂದೇ ಪನ್ಪೇರು ನು ಕತೆ ಬರ್ಪುನ್ ಪಂಡ ಇದೇನುಂಡತಿ ಈ ಕಥೆನು ಮಹಾಭಾರತದ ವನ ಪರ್ವಡು ಒಂಜಿ ಪಂಡ ಭೀಮ ದಾದಾಪೇರು ಭೀಮ ಕಾಡುಗು ಪೋಪೇರು ಕಾಡುಗು ಪೋದಾನಗ ಅಲ್ಪೊಂಜಿ ಮಲ್ಲ ಪೆರ್ಮರಿ ಅವರೇನು ಪತ್ತು ಮಧ್ಯಾಹ್ನದ ಪೊರ್ತು ಪತ್ತುದಾನಾಗ ದಾದಾಪುಂಡು ಆ ಪೆರ್ಮರಿಗಿನ ಅರೇನು ತಿನ್ನೇರ ಅಪ್ಪುಜಿ ಭೀಮಾಗ ಈ ಪೆರ್ಮರಿದು ಬುಡ್ಪಾವನೆ ಅಪ್ಪುಜಿ 2 ಜನಲ ಸ್ಟಕ್ ಆಪ್ದು ಬಿಡ್ತಾರೆ ಅಂಚೆ ಸ್ಟಕ್ ಆದ ಪಂಡಂದು ಈ ಪೆರ್ಮರಿ ಬೇತೆ ಇರ್ಲತ್ತು ಅಂಚದ ಆರೊಂಜಿ ಋಷಿನ ಶಾಪ ಅಡ್ದಿತ್ತೆ ಪೆರ್ಮರಿ ಅದು ಬೈದನೆ ಪಂಡ ಅವು ನಹುಷ ಪನ್ಪುನ ರಾಜಗೆ ತುಲೆ ಐಟಾರು ಪೂರ ಪನ್ಪೇರು ಪಂಡ ಇಂಚ ಶಾಪ ಬತ್ತಂಡು ಪಂಡ ಹೊರ ಇಂದ್ರನ ಪೋಸ್ಟುಡು ಜನ ಇಜ್ಜಂಡು ಅಪ್ಪಗೆ ಏನನ ಇಂದ್ರ ಮಂತೇರು ಅಂಚದ ಯಾನ್ ಇಂದ್ರನ ಬೊಡಿದಿನು ಇಚ್ಛೆ ಮಂತೆ ಅಂಚದ ಎಂಕ್ ಋಷಿ ಶಾಪ ಕೊರಿಯರು ಈ ಸರ್ಪ ಅದು ಬೋಲಾನ್ ಅಂಚದ ಯಾನ್ ಇತ್ತೆ ಪೆರ್ಮರಿ ಆದುಲ್ಲೇನ್ ತುಲೆ ಇಂದ್ರ ಪನ್ಪುನ ಇಂದ್ರನ ಪೋಸ್ಟುಡ್ ನಮ ಕುಲ್ಲುಳ್ಳ ನಮ್ಮನ್ನ ಇಂದ್ರ ಅಂದೆ ಪನ್ಪುನೆ ಬ್ರಹ್ಮನ ಪೋಸ್ಟುಡ್ ನಮ ಕುಲ್ಲುಳ್ಳ ನಮನ ಬ್ರಹ್ಮ ಅಂದೆ ಪನ್ಪುನೆ ಗಣಪತಿನ ಪೋಸ್ಟುಡು ನಮ ಕುಲ್ಲುಳ್ಳ ಗಣಪತಿ ಅಂದೆ ಪನ್ಪುನೆ ನು ಪೂರ ಪದವಿ ಅವೇ ಪೂರ ಪೋಸ್ಟು ನಾವು ಸ್ಪಷ್ಟವಾದ ಪನ್ಪು ನೆಟ್ಟು ನಮಗೆ ಗೊತ್ತಾಪಣು ಅಂಜೆ ಬೊಕ್ಕ ಆರ್ ಪನ್ಪೇರ ಅನಹುಷ ರಾಜ ಉಂಡತೆ ಪಣ ಆರ್ ಬೊಕ್ಕ ಕೆಲವು ಪ್ರಶ್ನೆಗೆ ಏನು ಬೇರು ಹಾಗೆ ಭೀಮಾದಾದ ಪೇರು ಉತ್ತರ ಕೊರ್ಪುನ್ನ ಇಜ್ಜರು ಭೀಮ ಪೋಡುನ್ನ ಇಜ್ಜರು ಅದೇ ಯಾನ್ ತಿಕ್ಕದ ಬೂರಡಿ ಇತ್ತಂಡು ಅವು ದೇವರನ ಇಚ್ಛೆ ಮೈನ್ ಅಂತ ಪನ್ಪೇರು ಭೀಮ ಅಂಚದಾರನ್ನು ಮನ್ಪೇರು ಒಪ್ಪುಜಿ ಬೊಕ್ಕ ದಾದಾಪುಂಡು ಯುಧಿಷ್ಠಿರಾಗ ಕೆಲವು ಅಪಶಕುನ ತೋಜುಂಡು ಪಂಡ ಅಕಲ್ ವನವಾಸ ಉಪ್ಪುನಾಗ ಈ ಘಟನೆ ನಡಪುನೆ ಅಂಚದು ಯುಧಿಷ್ಠಿರ ನಾಡೊಂದು ಬರ್ಪೇರು ದ್ರೌಪದಿಡ ಕೇಂದ್ರ ಬತ್ತದ ಬೊಕ್ಕ ಯುಧಿಷ್ಠಿರ ತುಪ್ಪೇರು ಪಂಡ ಭೀಮನ ಪೆರ್ಮರಿ ಪತ್ತದಿತ್ತನು ಅಂಚದು ಎನ್ನ ಮೆಗ್ಗೆನು ಬುಡ್ಲ ಅಂತ ಐಕ್ ಒಂದು ಪೆರ್ಮರಿ ಪನ್ಪುಂಡು ಯಾನ್ ನಿನ್ನ ಮೆಗ್ಗೆನು ಬುಡೊಂಡ ದಾದವನ್ ಪುಡಿ ಯಾನಕ್ಕೇನ ಪ್ರಶ್ನೆಗೆ ಉತ್ತರ ಕೊರೋಡು ಅಂತ ಪನ್ಪೇರು ಯಾನಕ್ಕೇನ ಪ್ರಶ್ನೆಗೆ ಉತ್ತರ ಕೊರಿಯಣ್ಣ ನಿನ್ನ ಮೆಗ್ಗೆನೆ ಅನ್ ಬಿಡ್ಪೇನ್ ಅಂಚದು ಮಲ್ಲ ಭಯಂಕರ ರಹಸ್ಯವಾಯಿನ ತತ್ವಜ್ಞಾನ ಸ್ಟಾರ್ಟ್ ಆಪು ನೋಡು ಸುಮಾರು ಕ್ವಶನ್ಗೆ ಏನು ಬೇರು ಬ್ರಾಹ್ಮಣನ ಲಕ್ಷಣ ಇಂಚಿನ ಫಸ್ಟ್ ಕ್ವಶನ್
ಅಲ್ಪ ಸುಮಾರು ಮಸ್ತ್ ರಹಸ್ಯವಾಯಿನ ವಿಷಯದ ಚರ್ಚೆ ನಡಪುಂಡು ಅಂಚದ ಇಟ್ಟುಲೆ ಒಂಜಿ ಶಾಸ್ತ್ರ ಎತ್ತು ವಿಚಾರನ್ ಪನ್ಪೇರನ್ ಪ್ರತಿಯೊಂಜಿ ನಮ್ಮ ಇಂಚಿನ ಡೌಟ್ ಬತ್ತಲ್ನ ಶಾಸ್ತ್ರ ಪೂರೆಲ್ಲ ನಮಗೆ ಸ್ಪಷ್ಟವಾದ ತೆರಿಪಾವನು ಅಂಚದ ಈ ಜಗತ್ತು ಎಂಚಿನ ದೇವರ ಎಂಚಿನ ಧರ್ಮ ಎಂಚಿನ ನಮ್ಮ ದಾಯ ಧರ್ಮದ ಸಾಧಿಟ್ ನಡಪೋಡು ಅಪಗನೇ ನಮಗೆ ಎಡ್ಡೆ ಆಪುನೆ ಅದೇ ನಮಗೆ ಕೊಡೆ ಶ್ಲೋಕ ತುಯ್ಯ ಮಾತ್ರೆಗಳ ತೋಜಾಯ ಮಾತೆರ್ಲ ಪಂಡಾರು ಏರು ಅಧರ್ಮದ ಸಾಧಿಡ್ ಪೋಯ್ನಕ್ಲು ಅಕ್ಲು ಮಿತ್ತು ಬತ್ತಲೆಕ ತೋಜಿತೆ ಹೆಚ್ಚಿನಕ್ಲ ಮಂಡೆ ಡವು ಯಾತೆ ಅಕ್ಲು ಆತು ಬುರ್ಚನ ಮನ್ಪೇರಿ ಆಂಡಲ ಅಕ್ಲೆಗೆ ಎಡ್ಡೆನೆ ಅವನು ಅಕ್ಲೆಗೆ ದಾಲ ಬರ್ತದೆ ನಮ್ಮ ಇತ್ತು ಎಡ್ಡೆ ಅಂತಲ್ಲ ಅವತ್ತು ಇರ್ತೆ ಅಂಡ್ ನಮಕ್ ತೋಜು ಅಂಡ ಲೋಮಶ ಋಷಿ ಪನ್ಪೇರು ಅಂಡ ಒಂಜಿ ಟೈಮ್ ಬರ್ಪುಣಿಗೆ ಅಕ್ಲು ಸಮೂಲಸ್ತು ವಿನಶ್ಯತಿ ಪಣ ಇತ್ತೆ ಅಕ್ಲು ಮಿತ್ತು ಬರ್ತನ ತೋಜನ ಅಕ್ಲು ಶಾಶ್ವತವಾದ ಮಿತ್ತು ಬರ್ಪುನೆ ಅತ್ತು ಅವೇ ಅಂಜ ಧರ್ಮೋ ರಕ್ಷತಿ ರಕ್ಷಿತ ಏರು ಧರ್ಮನ್ ರಕ್ಷಣೆ ಮನ್ಪೇರು ಧರ್ಮ ಅಕ್ಲೇನ್ ರಕ್ಷಣೆ ಮನ್ಪುಣೆ ಐಕೆ ದೇವರು ಈ ಜಗತ್ತಿಗೆ ಬರ್ಪುಲ್ನ ದಾಯ ಪಲ್ನಿಗೆ ಭಗವದ್ಗೀತೆ ಬೇತು ಕೊರ್ರೆ ಯಾರು ಬರ್ಪುನೆ ಅತ್ತು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಾಮ್ಯಹಂ ಅರ್ಜುನ ಯಾಪ ಯಾಪ ಧರ್ಮದ ಅವನತಿ ಆಪುಂಡ ಅಧರ್ಮನೇ ಜಾಸ್ತಿ ಆಪುಂಡ ಅಪಗಯಾನ್ ಸ್ವಯಂ ಅವತಾರ ಮಂತು ಬರ್ಪೆ ಅದೇ ದೇವರ ಪನ್ಪುನೆ ಅದೇ ಧರ್ಮನ್ ನಮ್ಮ ಫಾಲೋ ಮಂತ ನಮಗೆ ಕಷ್ಟ ಅವು ಅದೇ ಭಂಗಾವ್ ಮಸ್ತ್ ಜನ ನಮ್ಗೆ ನಿಂದನೆ ಮನ್ಪೇರು ಪಂಡ ಈ ಧರ್ಮದ ಸಾಧಿಟ್ ನಡಪುನ ನಕ್ಲು ಉಂಡತೆ ಭಾರಿ ಕಮ್ಮಿ ಕೆಲವೇರ್ನ ಪೂರ ನಾಟಕನೇ ಅಕ್ಲೇನು ಮಹಾಭಾರತ ಪನ್ಪುಣು ಧರ್ಮ ಧ್ವಜಿಂದ ತೋಜಾರೆ ಮಾತ್ರ ಎದುರು ಎಂಕ್ಲ ಧಾರ್ಮಿಕರು ದೇವಸ್ಥಾನಗಳ ಪೋಪೇರು ಅದೇ ಮಲ್ಲ ಮಲ್ಲ ಬಾವುಟಲ್ಲ ರಾಪವೇರು ಅಂಚದ ಮೆಕ್ಲು ನಿಜವಾದ ಧರ್ಮದ ಸಾಧಿಡ್ ಉಪ್ಪುನಕ್ಲತ್ತವೆ ನಮ್ಮ ಏರೆಲ್ಲ ಇಂಚ ತೂಯೊಟ್ಟಿಗೆ ಮೆಕ್ಲು ಧಾರ್ಮಿಕರನ್ನು ಪನೇರ ಸಾಧ್ಯನೇ ಇಚ್ಚಿ ಅದೇ ಅಕ್ಲ ಲಕ್ಷಣ ಪನ್ಪೇರು ಸುಮಾರು ಈ ಕಲಿಯುಗಡು ಪೂರ ಹಾಗೆ ದೇವರನ ಬಗ್ಗೆ ನಮ್ಮ ಸರಿಯಾದ ತಿಳಿದಿನ ನಮ್ಮ ಮೋಸನೇ ಪೋಪುನೆ ಅವೇ ಅಂಚದು ಅಂದಂದು ಅಂದು ಮಾತಾಜಿ ಅವೇ ಪಂಡಿತ್ತೆ ಅವೇ ಈ ಯುಧಿಷ್ಠಿರಾಗಲ ಅವೇ ಡೌಟ್ ಬರ್ತನೆ ಪಂಡಿ ಎಂಕ್ಲು ತುಲೆ ಏರೆಗ್ಲ ಅನ್ಯಾಯ ಅಂತೀಜ ಯುಧಿಷ್ಠಿರವೇ ಲೋಮಶರೀಷಿಡ ಆ ಪ್ರಶ್ನೆಗೆ ಏನೂ ನೈಕಿ ಅಂಡಲ ಈ ದುರ್ಯೋಧನ ಆದಿನಕ್ಲೆ ಪೂರ ಎಡ್ಡೆನ ಅವನುಂಡತೆ ಅಕ್ಲು ಶತ್ರು ನಕ್ಲೆಲ್ಲೊಂದು ಮಂತೊಂದುಲ್ಲೇರು ಐಕ್ ಆರು ಭಾರಿ ಸ್ಪಷ್ಟವಾದ ಪನ್ಪೇರು ಅಂಜದಿ ಆ ಧರ್ಮದ ಸಾಧಿಡ್ ಪೋಪುನಕ್ಲೆಗ್ ಫಸ್ಟ್ ನಮಗೆ ಎಡ್ಡ ಆಯ್ನಂಚಿನ ತೋಜು ಅಂಡ್ ಅಕ್ಲ ಒಂಜಿ ಟೈಮ್ ಬರ್ಪುಂಡಿಗೆ ಪೂರ ಇಡೀ ಎಂಚ ಕೌರವರ ನಾಶ ಅದು ಪೋಯರು ತುಲೆಗೆ ಇಡೀ ಸರ್ವನಾಶ ಅದು ಪೋಯರು ಅದೇ ಅಂಚೆನೆ ಅಕ್ಲ ಲಾಸ್ಟ್ ಪೂರ ನಾಶ ಆಪುಂಡು ಅವೇ ನಮ್ಮ ಅಂಚೆನೆರಲು ಕೆಲವರು ಅವೇ ಪಣ ಧರ್ಮನ ಬಿಡ್ಪೇರು ಅದೇ ಧರ್ಮಗೆ ವಿಜಯ ಅಧರ್ಮಗ ಉವ್ವೇ ನೆಟ್ಲ ವಿಜಯ ಇಜ್ಜಿ ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪನ್ಪುಣ ಅಂಚ ನಮ್ಮ ಉವ್ವೇ ಕಾರಣ ಅಂಚತ್ತುಲೆ ತೆರಿ ನಕ್ಲುಲೇರು ಅಕ್ಲಿನಿಕ್ಲಿ ಇಂಚಿನ ಪಂಡಲ ಧರ್ಮದ ಸಾದಿ ಬಿಡಯರು ಅದೇ ಧರ್ಮದ ಸಾದಿನೂ ಕಾರಣಗಳ ಅಕ್ಲು ಬಿಡ್ಪುಜಾರು ಅದೇ ವಿದುರಲ್ಲ ಇದೇನು ಪಣದು ಕೊರ್ಪಾರು ನಮಕ್ ಅಂಚ ನಮ್ಮ ತೆರಿ ಒಡಾಯಿನ ಅವೇ ಅಂಚದ ಈ ಜಗತ್ತಡ್ ಧರ್ಮದ ಆಚರಣೆ ಮನ್ಪುನಕಲ್ ತಿಕ್ಕುನೆ ಭಾರಿ ಕಮ್ಮಿ ಅವೇ ಭಾರಿ ದಾಯಪಂಡ ಧರ್ಮ ಆಚರಣೆ ಮನ್ಪೊಂಡ ಶಾಸ್ತ್ರ ಪನ್ಪುಂಡು ಫಸ್ಟ್ ಧರ್ಮ ಎಂಚಿನ ಅಂದ್ ಗೊತ್ತು ಕೊಡತೆ ಮನಸ್ಸಿಗೆ ಬತ್ತಲೆಕ ಮನ್ಪುನ ಧರ್ಮ ಪೂಜಿ ಅದೇ ಫಸ್ಟ್ ನಮ್ಮ ಧರ್ಮ ಎಂಚಿನ ಅಂತ ತಿರಿಯೋ ನೋಡತೆ ದೇವರ ಎಂಚಿನ ಧರ್ಮ ಎಂಚಿನ ದೇವರ ಈ ಜಗತ್ತಿಗೆ ದಾಯ ಬರ್ಪೇರು ಅವೇ ಗೊತ್ತಿಜಿನ ನಮ್ಮ ಧರ್ಮ ಆಚರಣೆ ಎಂಚಿನ ಕೃಷ್ಣನೇ ಪನ್ಪೇರು ಮಹಾಭಾರತಡು ಧರ್ಮಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಬಾಯ್ಡ್ ಪನ್ಪುನ ಸುಲಗೆ ಧರ್ಮ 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 ಎತ್ತು ಜನ ಪನ್ಪುಜರು ಪನ್ಲೆಗೆ ಎಂಕಲ್ ಧಾರ್ಮಿಕರು ಅದೇ ಧರ್ಮ ಶಬ್ದದ ಅರ್ಥನೇ ಗೊತ್ತಿಚ್ಚು ಅಂಚಿನ ಧಾರ್ಮಿಕರು ಅದೇ ಈ ಕಲಿಯುಗದ ಅಂಚೆನೆ ಅದೇ ಧರ್ಮ ಶಬ್ದದ ಉದ್ಧಾರಣೆ ಮನ್ಪರೆ ಯೋಗ್ಯವಾಯನಗೆ ಅವೇ ಧರ್ಮಗೆ ಅವೇ ಅಂಚದ ಹೆಚ್ಚಿನಗಳು ಧರ್ಮದ ಸಾದಿ ಬಿಡ್ಪೇರು ಅದೇ ಸರಿವಾಯಿನ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜಿಂಡ ಧರ್ಮದ ಸಾದಿಟ್ ಪೋಪುನಕ್ಲೆ ಇಜ್ಜರಿ ಕಲಿಯುಗಡು ಭಾರಿ ಕಷ್ಟ ಅಂಡ್ ಅಕ್ಲೆ ಇತ್ತುಲೆ ಅಂಚ ಪೋನಾಗಲ್ಲ ಅಕ್ಲೆ ಮಸ್ತ್ ಪ್ರಾಬ್ಲಮ್ ಬರ್ಪುಂಡು ಪಂಡ ಟೆಸ್ಟಿಂಗ್ ಮಸ್ತ್ ದೇವರು ಮನ್ಪೇರು ಬಿ ಏತು ದೃಢ ದೇವರ ಅಂಚೆನೆ ನಮ್ಮನ್ನು ಉಲ ಲೆತೊಂಜಿರವೆ ಭಾರಿ ಟೆಸ್ಟ್ ಮನ್ಪೇರ ಮಾಯಾದೇವಿನ ಕಡಪವೇರು ಅದೇ ದುರ್ಗಾದೇವಿನ ಫುಲ್ಲು ಟೆಸ್ಟಿಂಗ್ ಬಿಡ್ಪೇರು ಟೆಸ್ಟ್ ಮನ್ಪಲ ಮೇನು ಮಾಯಡೆ ಎತ್ತು ಪಾಡ್ರೆ ತುಲ ಅದೇ
टेस्ट नम मस्त टेस्ट पास आवड नम अवे पहले अरे बल्ली देवड प्रार्थने मन्पड नम खंडित नम पास आद नम दुंबु पंचांड नमक खंडित जीवनड विजय तिक्कुंड अवे म्हणजे देरला अंचे एन्नेरे बल्ली अदे इते पण मातेर्न ಏನ್ ಮಸ್ತ್ ಉರಿಯಡ ಅಂದತ್ತೆ ಮಸ್ತ್ ಎಂಕು ಜನ ಪಂತೆರಿ ಈ ವಿಷಯ ತೂಲೆ ಇತ್ತೆ ಕಲಿಯುಗ ಅದೇ ಪಂಡ ನೆಟ್ಟದಾದ ಪಂಡ ಅಧರ್ಮ ಬೊರ್ಚಾನ ಮಂತ್ನಕ್ಲೆ ಮಿತ್ತು ಬರ್ಪುನೆ ಅವೇ ಬೊರ್ಚನ್ನ ಮನ್ಪುನಕ್ಲೆಗೆ ದಾಲಾಪುಜಿ ಎಡ್ಡ ಮನ್ಪುನಕ್ಲೆಗೆ ಇತ್ತು ಮಾತಂದು ಆಪುನೆ ಇಜ್ಜಿ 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 ಅವೇ ಒಂತೆ ಟೈಮ್ ಅದೇ ಪಾಂಡವರೇನೆ ನಮ ತೂಂಡ ತುಲೆ ಅಕ್ಲು 13 ವರ್ಷ ಎತ್ತು ಕಷ್ಟನ ಅನುಭವಿಸ್ತಾರೆ ಅವಲಾ ದೇವರು ಉಪ್ಪುನಾಗ ಅಣ್ಣ ಲಾಸ್ಟಿಗೆ ದಾದನ್ ರಿಸಲ್ಟ್ ಅದೇ ಸಮೂಲಸ್ತು ವಿನಶ್ಯತಿ ಭಾರಿ ಮೆರೆಯರು ಭಾರಿ ಲಾಗಿಯರು ಅದೇ ಭಾರಿ ಲಾಯ್ತೇರು 13-14 ವರ್ಷ ಮುಟ್ಟ ಭಾರಿ ಲಾಯ್ತೇರು ಲಾಸ್ಟ್ ದಾದನ್ ಮೂಲಸ್ತು ವಿನಶ್ಯತಿ ಪೂರ ನಾಶ ಅವೇ ಅಂಜ ನಮ್ಮ ಧರ್ಮದ ಬಗ್ಗೆ ದೇವರನ ಬಗ್ಗೆ ನಮ್ಮ ತಿರಿಯೋಡವು ಶಾಸ್ತ್ರದ್ದು ಮಾತ್ರ ಸಾಧ್ಯ ಅದೇ ಪಂಡ ವೇದಡ್ ಪನ್ಪೇರು ನಮ್ಮ ಶಾಸ್ತ್ರ ದಾದ ಉಂಡು ಪಂಡ ವೇದ್ಯತಿ ಧರ್ಮಂ ಬ್ರಹ್ಮಚ ವೇದ ವೇದಡ್ ಧರ್ಮದ ಬಗ್ಗೆಲ ದೇವರನ ಬಗ್ಗೆಲ ಚರ್ಚೆ ಉಂಟು ಅವೇ ವೇದದ ಅಲ್ಲ ಸಿಂಪಲ್ ಶ್ಲೋಕ ವೇದ್ಯತಿ ಧರ್ಮಂ ಬ್ರಹ್ಮಚ ವೇದ ಇದೇ ನಮ್ಮ ಅರ್ಥವಂತು ನೋಡಿ ಅಂಚ ನಮ್ಮ ತೆರಿಯಿಂದ ಪೊರ್ಲುಡು ಅದೇ ನಮ್ಮ ಸಂಪ್ರದಾಯದ ಬತ್ತು ನಮ್ಗೆ ಪೂರ ಕ್ಲಾರಿಟಿ ತಿಕ್ಕೊಂಡು ಅದೇ ಅಂಚ ಡೌಟ್ ಇತ್ತಲ್ಲ ಕೇನೋಲಿ ಅದೇ ಪೂರ ಪಂಡ ಶಾಸ್ತ್ರಡ್ ಓಯ್ಕ್ಲ ಇಜ್ಜಿ ಪೂರ ಶಾಸ್ತ್ರಡ್ ಪೂರ ಕೊಡ್ತದೆ ಪಂಡ ಶಾಸ್ತ್ರ ಪಂಡ ಇದೇನು ಉಪನಿಷತ್ತೆಲ್ಲ ಪನ್ಪೇರು ಪಂಡ ನಮ್ಮ ಶಾಸ್ತ್ರದ್ದು ತೂಂಡ ನಮಕ್ ಅರ್ಥ ಮಂತೋನಲ್ಲಿ ಪಂಡ ಶಾಸ್ತ್ರ ಕಲ್ಪವನ್ನಕ್ಲ ಅಂಚೆನೆ ಬೋಡತೆ ಇನ್ನು ಸರಿಯಾದ ಅಂಡರ್ಸ್ಟ್ಯಾಂಡ್ ಬೋಡಾಕ್ಲಿಗದೆ ಅಂಚಾಂಡ ನಮ್ಮ ದಾದಪ್ಪ ಆ ಸಾದಿ ನಮ್ಮ ಕ್ರಮೇಣ ಮಿತ್ತು ಬರ್ಪ ಬೊಕ್ಕ ನಮ್ಮ ಪಂಡ ಶಾಸ್ತ್ರ ಬುಂಡ ಉಂಡತೆ ನಮಕ್ ಜೀವನ ಎಡ್ಡೆ ಆಪೂಜಿ ಇದೆ ಏರ್ಯಾವಡು ಅಕ್ಲ ಮನಸ್ಸಿಗೆ ಬತ್ತಲೆಕ ಮಂತನ ಉಂಡತೆ ಅವು ಭಕ್ತಿ ಕನ್ಸಿಡರ್ ಆಪುನ್ನೆ ಇಜ್ಜಿ ದಾಯ ಪಂಡ ತುಲೆ ಅವು ಸಮಾಜಡ್ ದಾದನ್ ಪನ್ಪೇರು ಪಂಡ ಡಿಸ್ಟರ್ಬೆನ್ಸ್ಗೆ ತುಲೆ ಅಂತ ತೋಜವೆ ಶ್ಲೋಕ ತೋಜವೆ ಒಂಜಿ ತಂತ್ರ ಉಂಡು ಸುಮಾರು ತಂತ್ರ ಉಂಡು ಒಂದು ಪೂರ ತಂತ್ರ ಏರ್ ಪನ್ಪುನ ಪಂಡ ಶಿವ ಪಾರ್ವತಿಗೆ ಪನ್ಪುನ ಪಂಡ ಶಿವಜಿ ದಾದ ಪಂಡ ಮಹಾಜನ ಅದೇ ಹರೇಗ್ ಧರ್ಮದ ಪೂರ ವಿಚಾರ ಗೊತ್ತು ಪದರಾಡ ಮಹಾಜನಟ್ ಸ್ವಯಂಭೂ ನಾರದ ಶಂಭು ಅದೇ ಫಸ್ಟ್ದ ಮಹಾಜನ ಬ್ರಹ್ಮ ಸ್ವಯಂಭೂ ಒಂದು ಪನ್ಪೇರು ಸ್ವಯಂಭೂ ನಾರದ ರಡ್ನೆದ ನಾರದ ಮೂಜಿನೆದ ಶಂಭು ಶಂಭು ಪಂಡ ಶಿವ ಯಮರಾಜರ್ ಪನ್ಪೇರು ಆಂಜನೇಯ ಸ್ಕಂದ ಭಾಗವತಮ್ಮಡು 14 ಜನ ಮಹಾಜನ ಉಲ್ಲೇರಿ ಅಟ್ ಫಸ್ಟ್ ಉಲ್ಲೇಖ ಬ್ರಹ್ಮನ ಸೆಕೆಂಡ್ ಉಲ್ಲೇಖ ನಾರದೇರ್ನ ಮೂಜಿನದ ಉಲ್ಲೇಖ ಶಿವಜಿನ ಅವೇ ಅಂಚತುಲೆ ಪ್ರಭುಪಾದೆ ಪನ್ಪೇರು ನಮಕ್ ಇತ್ತೆ ನಮ್ಮ ಶಾಸ್ತ್ರನ ರಿಜೆಕ್ಟ್ ಮಂತಂಡ ಅದೇ ದೇವರೇ ನಮ್ಮ ಎಂಚಲ ತೆರಿನ ಒಂದು ಅದೇ ಏರ ಮನಸ್ಸು ಬತ್ತಲೆಕ ಪಂಡದು ಕೊರೊಂದುಲ ಅಂಚ ತೆರಿಂದ ನಮ್ಮ ಖಂಡಿತ ಸಾಧಿತಪ್ಪ ಟ್ರ್ಯಾಕ್ ತಿರ್ತು ಬೂರುಬ ಅಣ್ಣ ತುಲೆ ಮುಲ್ಬ ನಮಕ್ ಆಚಾರ್ಯ ನಕ್ಲು ಒಂದು ಭಕ್ತಿ ರಸಾಮ ಸಿಂಧುಡು ರೂಪ ಗೋಸ್ವಾಮಿ ಪನ್ಪನೆ ದಾಯಪಂಡ ಈ ಗೋಸ್ವಾಮಿ ನಕ್ಲು ಉಂಡತೆ ಪಂಡ ಅಕ್ಲು ನಾನಾ ಶಾಸ್ತ್ರ ವಿಚಾರ ನಿಪುಣೋ ಸದ್ಧರ್ಮ ಸಂಸ್ಥಾಪಕೋ ಪಂಡ ಅಕ್ಲು ಶಾಸ್ತ್ರ ಸ್ಟಡಿ ಮನ್ಪುನೆಟ್ ಉಂಡತೆ ಎಕ್ಸ್ಪರ್ಟ್ ಅದೇ ಜೀವ ಗೋಸ್ವಾಮಿಗೆ 4 ಲಕ್ಷ ಶ್ಲೋಕ ಕಂಠಸ್ಥ ನಮ್ಮ ಸಂಪ್ರದಾಯ ಬರ್ಪನ ಆಚಾರ್ಯ ರಾಜಿ ಗೋಸ್ವಾಮಿ ನಕ್ಲು ಉಂಡತೆ ಚೈತನ್ಯ ಮಹಾಪ್ರಭುನ ಡೈರೆಕ್ಟ್ ಶಿಷ್ಯರಕ್ಲು ಅಂಜದ ಅಕ್ಲು ಪೂರ ತಿರಿಪಾದೇರು ಅವೇ ಅಂಚದ ಮುಲ್ಪ ಭಾರಿ ಸ್ಪಷ್ಟವಾದ ಪನ್ಪೇರು ತುಲೆ the so-called path of bhakti practiced by unauthorized person without knowledge of bhakti may be easy, but when it is practiced factually according to the rules and regulation, the speculative scholar and philosopher fall away from the path. Away? ಕೆಲವರಿಗೆ ಅಂಚಾವು ಅದೇ ಮಸ್ತು ಜನ ಉಲ್ಲೇರಿ ಅದೇ ಪೂರ ನಮ್ಮ ಹಂಚೇನ್ವ ಭಕ್ತಿಯಿಂದ ಅವು ಭಕ್ತಿ ಹೊತ್ತಿಗೆ ಭಾರಿ ಸ್ಪಷ್ಟವಾದ ಈ ಶ್ಲೋಕದ ಪನ್ಪೆರ್ತುಲೆ ನಮ್ಮ ಫಸ್ಟ್ ಪೂರ ತೆರಿಯೋ ನೋಡಿ ನಮ್ಮ ಅದೇ ಒಂಜಿ ತುಳಸಿಗೆ ಸುತ್ತು ಬಂದಾಗ ಅದೇ ದಾಯಿ ಸುತ್ತು ಬರೋಡು ಅದೇ
ಅಂಚ ನಮ್ಮ ಆಡ ಏತ್ ಶ್ರದ್ಧೆ ಬುಡ್ ನಮ್ಮ ತಿರಿಂಡ ಶ್ರದ್ಧೆ ಬರ್ಪುಂಡು ನಮಕದೆ ತುಳಸಿಗೆ ತುಳಸಿಗೆ ಏತ್ತು ಮಹಿಮೆ ಉಂಡು ಒಂಜಿ ತುಳಸಿದ ವಿಷಯ ತೂಪುಣತೆ ತುಳಸಿನ ಶಾಸ್ತ್ರಡ್ ಪನ್ಪೇರು ತುಳಸಿನ ತೂಂಡಲ್ಲ ನಮ್ಮ ಶುದ್ಧ ಆಪಗೆ ತೂಂಡ ಐತ ಗಾಲಿಗೆ ಎತ್ತೊಂಡ ಉಂಡತೆ ಐತ ಕೈತಲ್ ಪಂಡ ಈಕೆ ಶಾಸ್ತ್ರದ ಪನ್ಪೇರು ಇಲ್ಲದ ಕೈತಲ್ ತುಳಸಿದ ವನ ಬೋಡು ಈ ಗರುಡ ಪುರಾಣದ ಪನ್ಪೇರು ಏರ್ನ ಇಲ್ಲಲ್ದ ಬಾಕಲ್ಡು ತುಳಸಿದ ದೈ ಉಂಡು ಅವು ವಿಷ್ಣು ಭಕ್ತರ್ನ ಲಕ್ಷಣ ಅಂತ ಎತ್ತೋ ಸೀಕ್ ಆ ತುಳಸಿದ ಗಾಳಿದ ಎತ್ತೋ ನೇರ್ದು ಎತ್ತೋ ಸೀಕ್ ದೂರ ಆಪಣಿ ಪನ್ಪೇರು ಆ ನೆಕ್ ಆ ಇಲ್ಲದ ಕೈತಡೆ ಉಂಡತಿ ಯಮದೂತರು ಬರ್ಪೂಜರಿಗೆ ಆಕ್ಳು ಬಲಿಪೇರಿಗೆ ಐಟೆ ಪನ್ಪೇರು ಗರುಡ ಪುರಾಣ ಬಾರಿ ಸ್ಪಷ್ಟವಾದ ಬರ್ಪುಣೆ ಅಂಚದ ರೂಪ ಗೋಸ್ವಾಮಿ ನಾವು ದಾದ ಪನ್ಪೇರು ತುಲೆ ನಮಗೆ ಶಾಸ್ತ್ರ ದಾಯ ಇಂಪಾರ್ಟೆಂಟು ಅದೇ ನಮ್ಮ ಭಕ್ತಿ ಪಂಡ ಕುರುಡು ನಂಬಿಕೆ ಅತ್ತು ಅದೇ ತಿರಿದು ಪಂಡ ಇನ್ನು ಅಪ್ಲೈ ಮಂತನ ನಮಕ್ ಅನುಭವಕ್ಕೆ ಬರ್ಪುಂಡು ಭಕ್ತಿ ಪರ ಈಶಾನುಭವ 11ನೇ ಸ್ಕಂದಡ ಭಾಗವತದ ಪನ್ಪೇರು ಭಕ್ತಿ ಡೈರೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಆಪುಣ್ಗೆ ನಮಕ್ ಪರ ಈಶ ಅನುಭವ ಮೀನ್ಸ್ ಎಕ್ಸ್ಪೀರಿಯನ್ಸ್ ಅವೇ ಅಂಚದ ತುಲೆ ಬೊಕ್ಕ ಏರು ಇತ್ತೆ ಹೆಚ್ಚಿನಾಗ್ಲು ಭಕ್ತಿ ಮನ್ಪೇರು ಅಕ್ಲೆಗೆ ಶಾಸ್ತ್ರದ ಮತ ಮತ್ಲಬ್ ಹೆಚ್ಚು ಅದೇ ಅವು ಮತ ಆಗ್ಲು ಲೆಕ್ಕಗೆ ಶಾಸ್ತ್ರದ ಫೋಕಸ್ ಹೆಜ್ಜಿ ಅವು ನಿಜವೇನ ಭಕ್ತಿ ಹತ್ತಿಗೆ ಅವೇ ನಮಕೊಂದು ಶ್ರದ್ಧೆ ಕೊಡು ಶಾಸ್ತ್ರದ ಶ್ರದ್ಧೆ ದೀಜನ ಅವು ಭಕ್ತಿಯಿಂದ ಕನ್ಸಿಡರ್ ಆಪುಜಿ ದಾಯಪಂಡ ತುಲೆ ಡಾಕ್ಟರ್ನ ಉದಾಹರಣೆಗೆ ಎತ್ತು ಮತ್ತೆ ಡಾಕ್ಟರ್ನ ಅಡೆ ಪೋದು ತಿಕ್ಲೆ ಅರೆಗ ಕೈ ಮುಗಿಲೆ ಅರೆಗ ಆಲಿಂಗನ ಮನ್ಪುಲೆ 1000 ರೂಪಾಯಿ ಕೊರ್ದು ಬಲೆ ಆ ಡಾಕ್ಟರ್ ಕೊರ್ನ ಚೀಟನ ಗೆತ್ತೊಂಜಿಂಡ ಚೀಟದ ಪನ್ನೆ ನಮ್ಮ ಮಂತಿಜಿಂಡ ನಮ್ಮ ಸೀಕು ಗುಣ ಅಪ್ಪುಜಿ ಅಂಚೆನೆ ದೇವಸ್ಥಾನಗೆ ಎತ್ತು ಸುತ್ತುವಲೆ ಅಂಡ ದೇವರ ದಾದ ಪನ್ಪರನ್ನು ತೆರೆಯೋಂಜ ನಮ್ಮ ಅದೇ ದೇವರನ್ನ ಆದೇಶ ಇಂಚಿನ ನಮ್ಮ ಜೀವನದ ದಾಲ ಪ್ರಯೋಜನ ಅಂಚ ಆತುಂಡ ಅರ್ಜುನನೇ ತುಲೆ ಫಸ್ಟ್ ಅಧ್ಯಾಯಡು ಈತ್ ಬೇಜಾರು ಮಂತಾರೆ ಭಗವಂತಗೆ ಪನರ ಆತೊಂದ ಅರ್ಜುನ ಬಲ ಇನ್ನು ಮುಕ್ಕುಟನ್ ದೆತ್ಪುಲ ಇಂಕ್ ಒಂಜಿ ಮುಲ್ಪ 10 ತಾರೈದು ಅರ್ಪುಲ ಇಂಕ್ ಒಂಜಿ ಮಲ್ಲ ಆರತಿ ಮನ್ಪುಲ ನಿನ್ನ ಪೂರ ಪ್ರಾಬ್ಲಮ್ ಸಾಲ್ವ್ ಅದೇ ದೇವರ ಅಂಚ ಪಂಡೇರ ಫಸ್ಟ್ ನಿರ್ದೇ ಪಂಡೇರು ಅಂಚದ ಈ ಜ್ಞಾನ ಗೆತ್ತೋಲ್ಲ ಜ್ಞಾನನೇ ಕೊರ್ನೆ ಅದೇ ಫಸ್ಟ್ ಈ ಅರ್ಥ ಮಂತೋಲ್ ಈ ಶರೀರ ಆತಮ ಬಾಕಿ ವಿಷಯ ಬೊಕ್ಕ ಪಂಡೇರು ಅದೇ ತುಳೀತು ಜನ ದೇವಸ್ಥಾನ ಪೋಪರೆ ಅಕ್ಲ ಜೀವನ ದಾಲ ಚೇಂಜಸ್ ಆಪುಜಿ ಪಣ ದಾಲ ಗೊತ್ತಿಜ ಅಕ್ಲೆ ಇನ್ನೇರು ಏತ್ ವರ್ಷ ಪೋಂಡಲ್ಲ ದಾಲ ಪರಿವರ್ತನೆ ಆಪುಜಿ ದೇವರನ ಬಗ್ಗೆ ತಿರಿಯೋಡು ತಿರಿಯಂದೆ ಮನ್ಪುನ ದಾದ ಪಂಡ ತುಲೆ ಪಂಡ ಡಿಸ್ಟರ್ಬೆನ್ಸ್ಗೆ ಸೊಸೈಟಿಡು ಪಂಡ ಒಂಜಿ ಗೌಜಿ ಗಮ್ಮತ್ ಮಂತ್ಲೆಕ ತುಲೆ ಮುಲ್ಪ ರೂಪ ಗೋಸ್ವಾಮಿಯೇ ನಮಕ್ ಭಕ್ತಿ ರಸಾಮೃತ ಸಿಂಧುರ್ದು ಶ್ಲೋಕ ಕೋಟ್ ಮಂತು ಪನ್ಪೇರು ಶ್ರುತಿ ಸ್ಮೃತಿ ಪುರಾಣಾದಿ ಪಂಚರಾತ್ರ ವಿಧಿನ್ವಿನ ಐಕಾಂತಿಕಿ ಹರೇರ್ ಭಕ್ತೆ ಉತ್ಪಾತೈವ ಕಲ್ಪತೆ ಡಿವೋಷನಲ್ ಸರ್ವಿಸ್ ಆಫ್ ದ ಲಾರ್ಡ್ that ignores the authorized Vedic literature like the Upanishad, Puranas and Narada Pancharatra is simply an unnecessary disturbance in society. ಅದೇ ಈ ಶಾಸ್ತ್ರನ ಮತ ಬುಡ್ದು ಮನಸ್ಸಿಗೆ ಬತ್ತಲಾಗ ಮಂತ್ ನಾವು ದಾದಾಪುನಿಗೆ ಡಿಸ್ಟರ್ಬೆನ್ಸ್ಗೆ ಸೊಸೈಟಿ ಮಂಡ ಒಂಜಿ ಗೌಜಿ ಗಮ್ಮತ್ ಮಂತ್ಲಾಗ ಇತ್ತೆ ಪಾರ್ಟಿ ಮತ ಮನ್ಪೇರತೆ ಅದೇ ಹೆಚ್ಚಿನ ಲಾಪನ ಅಂಚೆನೆ ಅದೇ ಇತ್ತೆ ಒಂಜಿ ಫಂಕ್ಷನ್ ಮನ್ಪೇರ ಆ ಪೂಜೆ ಈ ಪೂಜೆ ಅದೇ ಸತ್ಯನಾರಾಯಣ ಪೂಜೆ ಅದೇ ಐತ ಕಡೆ ಕೋಡೆ ಎರೆಗಳ ಫಲವಾರ ಪೂಜೆ ಅವೇ ಸತ್ಯವಾದ ಈ ಸತ್ಯನಾರಾಯಣ ವ್ರತದ ಕಥೆ ತೋಡ ಯಾನು ಓದಿನಾಗ ಅವೇನೆ ಅದೇ ಐಟು ಏತು ನಿಯಮ ಮನ್ಪೇರು ಏರು ಮನ್ಪೇರು ಸತ್ಯನಾರಾಯಣ ವ್ರತ ಮನ್ಪೇಂದು ನಮ್ಮ ಡಿಸೈಡ್ ಮಂತಿ ಇಟ್ಟಿಗೊಂಡತೆ ಸತ್ಯ ಪಾತಿರೋಡಿಗೆ ಕಾಲು ಪಾತಿರ ಬಲ್ಲಿಗೆ ಅತ್ತ ನಿಯಮ ಪನ್ಪೇರು ಅದೇ ಅಂಚದು ಬಾರಿ ಪುರ್ಲುದ ಚರ್ಚೆ 7 ಅಧ್ಯಾಯ ಉಂಡು ಸ್ಕಂದ ಪುರಾಣಲ್ಲಿ ಬರ್ಪುಂಡು ನಮ್ಮ ಓದ್ದ ಅದೇ ಹೆಚ್ಚಿನ ಭಕ್ತರೇ ಗೊತ್ತುಂಡು ರೀಡಿಂಗ್ ಕ್ಲಾಸಲ್ಲಿ ಓದ್ದ ಅದೇ ಐಟು ಪಂಡ ಅಕ್ಲಿಗೆ ಎಡ್ಡಾಯರಗೋಸ್ಕರ ಏನು ಪನ್ಪುನೆ ಆ ವ್ರತನ್ ಅದೇ ಆ ವ್ರತ ಮನ್ಪುನ ಅದು ಸುಲಭ ಇಜ್ಜೈಕಿ ಇಂಚಿಂಚಿನ ಪಾಡೋಡು ಇಂಚಿಂಚಿನ ಬೋರ್ಡು ಪೂರ ಪನ್ಪೇರು ಅವೇ ಅಣಂಚೆ ಏರು ಮನ್ಪೇರು ತುಲೆ ಇತ್ತೆ ಪೂರ ಶಾರ್ಟ್ ಕಟ್ ಭಟ್ರು ಸರಿ ಕಥೆಲ ಪನ್ಪುಜೇರು ಅದೇ ಪೂರ ಶಾರ್ಟ್ ಕಟ್ಡೇ ಮುಗೀತು ಬಿಡ್ಪೇರು ಅದೇ ದುಂಬಾಂಡಲ್ಲ ಕತೆ ಅಲ್ಲ ಮನೋದಿತ್ತು ಇತ್ತಾವಲ ಇಜ್ಜಿ ಕತೆಗೇನು ಇಜ್ಜಿ ಶಾರ್ಟ್ ಕಟ್ ಎಲ್ಲೆಡು ಮುಗೀತು ಬಿಡ್ಪೇರು
ಏತು ನಿಯಮ ಉಂಡತೆ ಐಕೆ ಪನ್ಪು ನಮ್ಮ ತಿರಿಯೋಡು ತಿರಿಜಿನ ನಮ್ಮ ಮೋಸನೇ ಪೋಪುನೆ ಪೂರ ಕಲಿಯುಗಡು ಪೂರ ಅಂಚೆನೆ ಭಾರಿ ಭಂಗ ಒಂದು ಕಷ್ಟ ಉಂಟು ಅದೇ ನಮಗೆ ಗೊತ್ತಿಜಿನ ನಮ್ಮ ಮೋಸ ಪಪ್ಪ ಗೊತ್ತನ್ನ ನಮ್ಮ ಮೋಸ ಪಪ್ಪ ಜೈಡ್ ಎಡ್ಡೆ ನಮಕ್ಕೆ ಹೆಂಚಿನ ಫಲ ಬರ್ಪುಂಡು ಪಂಡ ಈ ತಿರಿ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರ ಜಪವಂತನ ಉಂಡತೆ ಐತಾತ್ ಮಲ್ಲ ಬೆನಿಫಿಟ್ ನಮ್ಮ ಕೋಲೇಜ್ ಐಕೋಸ್ಕರ ಪ್ರಭುಪಾದ್ ನಮಕ್ ಪನ್ಪುನೆ ಅದೇ ಜಪ ಮನ್ಪುಲೆ ಅದೇ ಜಪ ಮಂತನ ದಾದಾಪು ನಮ್ಮ ದೇವರನ ನಾಮಸ್ಮರಣೆ ಮಂತನ ಉಂಡತೆ ನಮ್ಮ ಅಂತಃಕರಣ ಶುದ್ಧ ಆಪು ಅವೇ ಚೈತನ್ಯ ಚರಿತಾಮೃತ ಇದನ್ನು ಭಾರಿ ಸ್ಪಷ್ಟವಾದ ಪನ್ಪೇರು ನಮ್ಮ ಅಂತಃಕರಣ ಶುದ್ಧ ಆಪುನಿಗೆ ಅವೇ ಅಂಚದ್ ಪಂಡ ಇತ್ತೆ ನಮ್ಮ ಈ ಮಾಯಡ್ ಬೂರ್ದು ನಮಗೆ ದಾಲ ಗೊತ್ತಾವಂದು ಇಚ್ಚಿ ಅದೇ ನಮ್ಮ ಮಾಯ ಪ್ರಪಂಚಡ್ ನಮ್ಮ ತಿಕ್ಕಿದು ಬೂರ್ದ ಪಂಡ ಅಜ್ಞಾನಡ್ ಮಲ್ಲ ಅಜ್ಞಾನ ಈ ಭೌತಿಕ ಜಗತ್ತು ಪಂಡನ ಅಂಚೆನೆ ಮಲ್ಲ ಅಜ್ಞಾನಡ್ ಬೂರ್ನಕ್ಲು ಮಾತೆಲ್ಲ ಪಂಡ ನಮಕ್ಕೊಂಜಿ ಎತ್ತು ಶ್ರೇಷ್ಠವಾಯಿನ ಮನುಷ್ಯ ಜನ್ಮ ತಿಕ್ಕದನ್ ಪಂಡ ಅದೇ ಅಂಚದ ಮನುಷ್ಯ ಜನ್ಮ ಶ್ರೇಷ್ಠವಾಯಿನ ಅದೇ ದಾಯಪಂಡ ನಮ್ಮ ಪೂರ ದುಃಖಡ್ದಲ ನಮ್ಮ ಪಿದೈ ಬರೋಳಿಗೆ ಪೂರ ಇಂಚಿನ ಪ್ರಾಬ್ಲಮ್ ಉಡ್ದಲ ಪಿದೈ ಬರ್ರೆ ಈ ಮನುಷ್ಯ ಜನ್ಮ ಇಂಚಿನ ಉಂಡು ಸರ್ವಶ್ರೇಷ್ಠ ಆಯ್ನ ಅಂದ್ರೆ ಶಾಸ್ತ್ರ ಪನ್ಪೇರು ತುಲೆ ಎತ್ತು ಪೊರ್ಲು ಪನ್ಪೇರೆ ಅಂತ ತೋಜವೆ ಒಂದು ಬೇತೆಲ್ಲ ಪನ್ಪುನೆ ಎತ್ತು ದೇವರೇ ಪನ್ಪುನೆ ಕೃಷ್ಣನೇ ಪನ್ಪೇರು ಉದ್ಧವ ಗೀತೆಡ್ ತುಲೆ ಅವೇ ಉದ್ಧವ ಗೀತೆಡ್ ಪನ್ಪುನೆ ನೃದೇಹ ಮಾಧ್ಯಂ ಸುಲಭಂ ಸುದುರ್ಲಭಂ ಪ್ಲವಂ ಸುಕಲ್ಪಂ ಗುರು ಕರ್ಣಧಾರಂ ಮಯಾನುಕೂಲೇನ ನಭಸ್ವತೇರಿತಂ ಪುಮಾನ್ ಭವಾಬ್ಧಿ ನ ತರೇಸ್ ಆತ್ಮಃ ತುಲೆ ನಮಕ್ ಪೂರ ಈ ಮನುಷ್ಯ ಜನ್ಮ ತಿಕ್ಕಣ ಉಂಡತಿ ಏರೇ ಆವಡವು ಐಟ್ ಯಾನ ಪಾಪದಾಯೆ ಅದೇ ಯಾನ ಕಾಸುದಾಯೆ ಅಂಚೆ ಇಂಚಿನ ಒವೆ ಯಾನ ಸ್ತ್ರೀ ಯಾನ ಪುರುಷ ಅಂಚಿನ ಒವೆ ಭೇದ ಭಾವ ಇಚ್ಚಿ ಮನುಷ್ಯ ಜನ್ಮ ತಿಕ್ಕನತೆ ದೇವರು ಬುದ್ಧಿ ಕೊಡ್ತಾರೆ ನಮಕ್ಕದೆ ಅಂಚದು ಈ ಮನುಷ್ಯ ದೇಹಡ್ ನಮ್ಮ ಪೂರ ದುಃಖಡ್ಲ ಪಿದೈ ಬರೋಳಿಗೆ ಪಣ ಆತು ಸುಲಭ ತಿಗುಜಿ ಸುಲಭಂ ಸುದುರ್ಲಭಂ ಭಾರಿ ಕಷ್ಟಗೆ ತುಲೆ ಬದುಕದ ಪೂರ ಲಾಭಳೆಲ್ಲ ಕರುಣಿಸವನ ಮನುಷ್ಯ ದೇಹ ಪ್ರಕೃತಿದ ನಿಯಮದ ತಾನಾದೇ ಪ್ರಾಪ್ತ ಆಂಡಲ ಅವು ಮಸ್ತ್ ಅಪರೂಪದ ಸಾಧನೆ ಹೇಗೆ ಗೋಪಾಲ್ ದಾಸರು ಭಜನೆ ಪನ್ಪೇರು ಏಸು ಜನುಮದ ಸುಕೃತದ ಫಲವೋ ತಾನು ಜನಿಸಲಾಗಿ ಅದೇ ಯಾನೊಂಜಿ ಪುಟ್ಟದ್ ಬರೋಣ ಏತು ಜನ್ಮದ ಸುಕೃತಿದ ಫಲ ಬೋಡು ಅಂಚನೆ ಬೊಕ್ಕ ಅಂಬೇರ್ ಪನ್ಪೇರು ಕನಕದಾಸರು ಅದೇ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ದಾಸನಾಗು ವಿಶೇಷನಾಗುತ್ತದೆ ಅದು ಅಪರೂಪದ ಸಾಧನೆ ಅದೊಂದು ಈ ಮನುಷ್ಯ ದೇಹನ ಪರಿಪೂರ್ಣವಾದ ನಿರ್ಮಿಸಾಯಿನ ಒಂಜಿ ನೌಕೆ ಬೋಟುಗೂ ಕಂಪೇರ್ ಮಾಡ್ತಾರೆ ಅದೇ ವಾಡ ಒಪ್ಪುಂದ ಈ ದಡರ್ದು ಆ ದಡಕ್ ಪೋಯರೆ ಅದೇ ಈ ಸಂಸಾರ ಹಿಡ್ದು ದೇವರ ನಾಡೆ ಪೋಯರೆ ಒಪ್ಪುನ ಈ ಶರೀರ ತುಲೆ ಎತ್ತು ಸ್ಪಷ್ಟವಾದ ಪನ್ಪೇರು ಪ್ಲವಂ ಸುಕಲ್ಪಂ ಐಟ್ ಕ್ಯಾಪ್ಟನ್ ಏರು ಗುರು ಗುರು ಕರ್ಣಧಾರಂ ಗುರು ಕ್ಯಾಪ್ಟನ್ಗೆ ಬೊಕ್ಕ ದೇವರನ ಉಪದೇಶ ಭಗವಂತನ ಉಪದೇಶ ಆ ನೌಕೆನ ಐತ ಸಾದಿಡು ದುಂಬು ನೂಕು ನೈಗೆ ತುಲೆ ಗುರು ಐತ ಶಾಸ್ತ್ರಗ ಆಪೋಸಿಟ್ ಆದಿತ್ತು ಅಂಚಿನ ಗುರುನು ತ್ಯಾಗ ಮಂತು ಬಿಡೋಡಿ ಏರು ನಮಕ್ ಶಾಸ್ತ್ರದ ಪನ್ಪುಜರು ಪುರಾ ಮನ್ಮಾನಿ ಮನ್ಪೇರು ಅಂಚಿನ ಗುರು ನಾಡೆ ಪೋಂಡ ನಮ್ಮ ಉದ್ಧಾರ ಆಪುಣ್ಯ ಇಜ್ಜಿ ಏತ್ತು ವರ್ಷ ಆತು 10 ವರ್ಷ ಕೇಳಿ ನಮ್ಮ ಉದ್ಧಾರ ಆಪುಣ್ಯ ಇಚ್ಛ ತುಲೆ ಏತ್ ಪೋರ್ಲು ಪನ್ಪೇರು ಬಂದು ಪೂರ ಶಾಸ್ತ್ರದ ಬರ್ಪುಣ ಐತೆ ನಮ್ಮ ತುಯ್ಯ ಮುರಾನಿ ಗುರು ಪಂಡ ಅಕ್ಲು ಶಾಸ್ತ್ರದ ವಿಚಾರನ್ ಪೊರ್ಲು ಐಟ್ ಎಕ್ಸ್ಪರ್ಟ್ ಆದ ಉಪ್ಪರಿಗೆ ಇಂಚಿನ ಪ್ರಶ್ನೆ ಕೇಂಡಲ್ಲ ಅಕ್ಲು ಉತ್ತರ ಪನ್ಪರಿಗೆ ಶಾಸ್ತ್ರದ ಆಧಾರದ ಮಿತ್ತವೆ ಅಂಚತ್ತುಲೆ ಅಕ್ಲು ಶಾಸ್ತ್ರದ ಸಾರಾಂಶನ ಸಮಾಲೋಚನೆದೊಟ್ಟಿಗೆ ತೆರೆಯೊಂದುಪ್ಪನ ಬಾಕಿದಕ್ಲೆಗ್ಲ ಐನು ಮನವರಿಕೆ ಮನ್ಪರೆ ಸಮರ್ಥರಾದ ಉಪ್ಪರಿಗೆ ಬಾಕಿದಕ್ಲೆ ತೆರಿಪಾದ ಕೊರ್ಪರಿಗೆ ಈಸಿಯಾದ ಅರ್ಥ ಆಪ್ಲೇಕ ಬೊಕ್ಕ ಪುರಾ ಭೌತಿಕ ವಿಚಾರಣಕ್ಲು ಬುರ್ದು ಪರಮಾತ್ಮನ ಆಶ್ರಯನ ಪಡೇನ ಇಂಚಿನ ಮಹಾನುಭಾವರೆ ನಿಷ್ಠಾವಂತ ಈಜಿನ ಆಧಿಕೃತ ಆಧ್ಯಾತ್ಮಿಕ ಗುರು ಪಂಡಿತು ನಮ್ಮ ತಿರಿಯೋ ನೋಡು ಅವೇ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಅಂಚದು ಗುರು ಎಂಚಿನ ಒಳ್ಳೆಯರು ಕ್ಯಾಪ್ಟನ್ ಅದೇ ಆರು ನಮ್ಮ ಗೈಡ್ ಮನ್ಪೇರು ಅದೇ ಗೊತ್ತುಂಡು ಸುಮಾರು ದಾಂಟದೇರು ಈ ದಡಕ್ ಅದೇ
ಅಂಚದು ಈ ಶಾಸ್ತ್ರೀಯ ಎಂಚಿನ ಉಂಡು ನಮ್ಮ ಸರಿಯಾಯಿನ ಸಾದಿಡು ನೂಕುನ ಗಾಲಿ ಅನುಕೂಲಕರವಾಯಿನ ಗಾಲಿ ಈತ್ ಪುರ ಫೆಸಿಲಿಟಿ ಇತ್ತದಲ್ಲ ಲೌಕಿಕ ಅಸ್ತಿತ್ವದ ಸಾಗರನ ದಾಟೆರೆ ಮನುಷ್ಯ ಜೀವಿತನ ಏರು ಸದುಪಯೋಗ ಮನ್ಪುಜೆರು ಆ ಮನುಷ್ಯನು ಆತ್ಮ ಪಂಡ ಆತ್ಮಘಾತಿ ಪಂಡ ತಿರಿವು ನೋಡು ಆತ್ಮಘಾತಿ ಕಿಲ್ಲರ್ ಆಫ್ ಸೋಲ್ ಪಂಡ ಆತ್ಮನ ನಮ್ಮ ಬಂಧನ ಹಿಡಿದು ಬಿಡುಗಡೆ ಮನ್ಪುಡದೆ ಬೇ ಬಂಧನಗ ಪಾಡ್ನಾಯಿ ಅಂತ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಐಕೋಸ್ಕರ ತುಲೆ ಮುಲ್ಪ ಭಾಗವತ ನಮಕ್ ದಾದ ಪನ್ಪೇರು ಪಂಡ ನಮ್ಮ ಈ ನಾಲೇನು ಮನ್ಪೋಡು ಪನ್ಪೇರು ತುಲೆ ಹಾ ಸಾಧು ಸಂಘ ನಾಮ ಕೀರ್ತನ ಇದು ಚೈತನ್ಯ ಚರಿತಾಮೃತ ಪನ್ನ ವಿಚಾರವೇ ಐನು ವಿಚಾರ ಮಾತೆಲ್ಲ ನೆನಪುದಿಗಳು ಸಾಧು ಸಂಘ ನಾಮ ಕೀರ್ತನ ಭಾಗವತ ಶ್ರವಣ ಮಧುರಾವಾಸ ಶ್ರೀಮೂರ್ತಿರ ಶ್ರದ್ಧೆಯ ಸೇವಾ ಭಕ್ತರನೊಟ್ಟಿಗೆ ಸಹವಾಸ ಮನ್ಪೋಡು ಭಗವಂತನ ಪವಿತ್ರ ನಾಮನ್ ಜಪ ಮನ್ಪೋಡು ಶ್ರೀಮದ್ ಭಾಗವತನ ಕೇನೋಡು ಮಧುರಡು ವಾಸ ಮನ್ಪೋಡು ಬೊಕ್ಕ ದೇವರದ ನಂಬಿಕೆ ಬೊಕ್ಕ ಭಕ್ತಿರ್ದು ಪೂಜಿಸೋಡು ದೇವರೇ ಫೈತ್ಫುಲ್ ಯಾದ್ ಇದೇನು ಪನ್ಪೇರು ಅವೇ ಚೈತನ್ಯ ಚರಿತಾಮೃತ ನಮಕ್ ನೆಕ್ದಾದ ಪನ್ಪೇರು ಪಂಚಾಂಗ ಭಕ್ತಿ ಎಂದು ಪನ್ಪೇರು ಪಂಚಾಂಗ ಭಕ್ತಿ ಅದೇ ಒಂಜಿನದ ಭಕ್ತರ್ನ ಅಂಚದ ನಮಕ್ ಉಂಡತೆ ಫೇತ್ ಡೆವಲಪ್ ಆಪುನೆ ಭಕ್ತರ್ನ ಸಂಘ ನಮ್ಮ ಫೇತ್ ಸ್ಟ್ರಾಂಗ್ ಆಂಡ ಅಂಚೆನೆ ಸ್ಟ್ರಾಂಗ್ ಆಪುಜಿ ತುಲೆ ಯಾನತ್ ಪ್ರಭುಪಾದೆ ಪನ್ಪೇರು ನಮಕ್ ತುಲೆ ಯಾ ಮಾತೆಲ್ಲಿ ತೋಜವೆ ಭಗವದ್ಗೀತೆದ ಒರ್ಮನೆ ಅಧ್ಯಾಯದ 3ನೇ ಶ್ಲೋಕದ ಭಾವಾರ್ಥ ಪ್ರಭುಪಾದ ಪೂರ್ಲೆ ಎಕ್ಸ್ಪ್ಲೇನ್ ಮನ್ಪೇರು ನಮಕ್ ಫೇತ್ ಎಂಚ ಡೆವಲಪ್ ಆವು ಪಂಡ ತುಲೆ ಈ ಶ್ಲೋಕಡ್ ಬಾರಿ ಪೋಲು ತುಲೆ ಶ್ರದ್ಧೆ ಇಜ್ಜನಕ್ಲು ಭಕ್ತಿ ಸೇವೆದ ಪ್ರಕ್ರಿಯೆಯನ್ನು ಸಾಧಿಸವಯರು ಇಂದುವೇ ಶ್ಲೋಕದ ಸಾರಾಂಶ ಭಕ್ತರ್ನ ಸಹವಾಸದ ಶ್ರದ್ಧೆ ಪುಟ್ಟುಂಡು ನಮಗ್ ಚೂರು ಶ್ರದ್ಧೆ ಉಪ್ಪುಣದೆ ಇತ್ತೆ ಕೆಲವು ಭಕ್ತರು ಇತ್ತೆ ಕ್ಲಾಸ್ ಬರ್ಪನೆಗೆ ತುಂಬ ಚೂರು ಶ್ರದ್ಧೆ ಇತ್ತು ಅದೇ ಅಂಚದ ಅಕ್ಲು ಬತ್ತೇರು ಅದೇ ಭತ್ತದು ಮುಲ್ಪ ವಿಚಾರ ಮಾತ ಕೇಂದ್ರನಾಗ ಅಕ್ಲನ ಶ್ರದ್ಧೆದಾದಂಡು ಡೆವಲಪ್ ಆಂಡ್ ಅದೇ ಫಸ್ಟ್ ನಮಕ್ ಕೋಮಲ ಶ್ರದ್ಧೆ ಉಪ್ಪುಣಿ ಪಂಡ ಎಂಚ ಪಂಡ ಒಂಜಿ ಬಾರೆದ ಮರ ತೆಲಕ ಅದೇ ಪಂಡ ಆ ಶ್ರದ್ಧೆ ಏರ್ಲ ದೆಪ್ಪೊಲಿ ಅದೇ ಶ್ರದ್ಧೆನ ಏರ್ಲ ದೆತ್ತು ಬಿಡೋಲಿ ಅಂಡೆ ನಮ್ಮ ಯಾಪ ನಿಷ್ಠಾಗ ಬರ್ಪ ತುಲೆ ಭಕ್ತಿರು ಸುಮಾರು ಲೆವೆಲ್ ಉಂಡು 9 ಸ್ಟೇಜ್ ಉಂಡು ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ಅನರ್ಥ ನಿವೃತ್ತಿ ನಿಷ್ಠ ಅನರ್ಥ ನಿವೃತ್ತಿ ಆಯೊಟ್ಟಿಗೆನೆ ಬರ್ಪುನೆ ನಿಷ್ಠ ಅನರ್ಥ ಪಣ ಬೊಚ್ಚಂದನ ಪೂರ ನಾವಡ ಪೋಪುಂಡು ನಮ್ಮ ಕ್ಲೀನ್ ಆದ ಬಿಡ್ಪ ಈ ಅನರ್ಥ ನಿವೃತ್ತಿದ ಸ್ಟೇಜ್ ಉಂಡತೆ ಒಂತೆ ಬಂಗ ಒಂಜಿ ಚಡವಿತ್ತು ಲೆಕ್ಕ ಅದೇ ಭಾರೀ ಬಂಗಾಡು ನಮ್ಮ ಮಿತ್ತು ಪೋಪೈತೆ ಟಿಪ್ಪರು ಹೆವಿ ಲಾರಿ ಮತ್ತು ಬರ್ತುಂಡತೆ ಎಂಚ ತಿರ್ತುರ್ದೆ ಎಕ್ಸ್ಟ್ರಾ ಗೇರ್ ಪಾರ್ದು ಹೈ ತಾರ್ಕಡು ಒಯ್ ಅಂಚ ನಮಕ್ ಆಪುಣೆ ತಿರ್ತು ಬೂರು ಅಂಚದ ಮಸ್ತ್ ಬಂಗ ಆಪುಣು ನಮಕ್ ಪೋಯಾರೆ ಅನರ್ಥ ನಿವೃತ್ತಿ ಆಯ್ರೆ ಅತ್ತು ಸುಲಭ ಹೆಜ್ಜಿ ಪಂಡ ಬಾಕಿದಾಡೆ ಮಾತೆಲ್ಲ ಬರ್ಪೇರು ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯೆ ಮುಟ್ಟ ಬರ್ಪೇರು ಭಜನ ಕ್ರಿಯೆರ್ದು ಬೊಕ್ಕನೆ ನಮ್ಮ ಅನರ್ಥ ನಿವೃತ್ತಿ ಆಪ್ ನಮ್ಮ ಎಡ್ಡೆಡು ಸಾಧನ ಮಂತಂಡ ನಮ್ಮ ಅನರ್ಥನ್ ಪೂರ ದೇವರು ದೆಪ್ಪೇರು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅವೇ ಅವೇ ದೇವರು ದೆಪ್ಪೇರು ಅದೇ ದೇವರೇ ದೆಪ್ಪೋಡು ಐಟ್ಲ ನಮಕ್ ಅಹಂಕಾರ ಬರ್ರೆ ಬಲ್ಲಿ ಅದೇ ಕನಕದಾಸರ್ ಪನ್ಪೇರು ದೇವರ ಪ್ರಾರ್ಥನೆ ಮನ್ಪೇರು ಕಾಮ ಕ್ರೋಧ ಬಿಡಿಸಿ ಎನ್ನ ನಾಮ ಜಿವ್ವೆಯೊಳಗೆ ಇರಿಸೋ ಶ್ರೀಮದಾನುಭಾವ ದಾಮೋದರ ದೇವರೇ ಹಿರೇ ಬುಡ್ಪ ಅವರು ಎಂಡ ಆ ಶಕ್ತಿ ಇಜ್ಜಿ ಅದೇ ಅಂಚತುಲೆ ಮುಲ್ಪ ಪನ್ಪೇರು ನಮಕ್ ಶ್ರದ್ಧೆ ಡೆವಲಪ್ ಆಪುನೆ ಭಕ್ತರ್ನ ಸಂಗಡ ಮಹಾತ್ಮರ್ನೇರ್ದು ವೈದಿಕ ಸಾಹಿತ್ಯದ ಪೂರ ಸಾಕ್ಷನ್ ಕೇಂದ್ರ ದುರಾದೃಷ್ಟರೆಗ್ ದೇವೇಡ ಶ್ರದ್ಧೆ ಬರ್ಪೂಜಿಗೆ ದುರಾದೃಷ್ಟರೆಗೆ ಬರ್ಪೂಜಿ ಶ್ರದ್ಧೆ ಅಂಚದ ಅಕ್ಲು ಅರೆ ಮನಸ್ಸದ ಅಕ್ಲು ಪಣ ಅಕ್ಲು ಮನಸ್ಸು ಕೊಡ್ದಕ್ಕೇನು ಜೇರು ಪ್ರಭುನಸ್ತೇವೆಡ್ ಅಕ್ಲು ಸ್ಥಿರ ಆವಯರು ಇಂಚ ಕೃಷ್ಣ ಪ್ರಜ್ಞೆಡ್ ದುಂಬು ಪೋಯರೆ ಶ್ರದ್ಧೆ ಒಂಜಿ ಮುಖ್ಯ ಅಂಶ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಅಂಶ ಅದೇ ನಮಕ್ ದೇವೇಡ ಶಾಸ್ತ್ರಡು ಶ್ರದ್ಧೆ ಬರೋಡು ಎರಿಗೆ ಶಾಸ್ತ್ರಡು ಶ್ರದ್ಧೆ ರುಚಿ ಬತ್ತನು ಉಂಡತೆ ಆಯೆ ಪಾರ ಆಯೆಂದೇ ಅರ್ಥ ದಯಪಂಡ ಶಾಸ್ತ್ರ ದೇವರ್ನ ವಾಣ್ಯತೆ ಕೃಷ್ಣನೇ ಪನ್ಪೇರು ಅದೇ
14ನೇ ಅಧ್ಯಾಯದ ಲಾಸ್ಟ್ ಅದೇ ನಮಗೆ ಗೊತ್ತುಂಡು ಮಾತೆರೆಗ್ಲ ಪಂಡ ಏರು ಶಾಸ್ತ್ರನ ರಿಜೆಕ್ಟ್ ಮನ್ಪೇರು ಪಂಡ ಈ ಪ್ರಭುಪಾದ ಶಾಸ್ತ್ರ ಉಂಡತೆ ಮಸ್ತ್ ಮಹತ್ವ ಕೊರ್ಪೇರು ದಾಯ ಪಂಡ ನಿಜವಾಯಿನ ಭಕ್ತಿ ಕುರುಡು ನಂಬಿಕೆ ಉಪ್ತವು ಅವೇ ಅವು ಶಾಸ್ತ್ರದ ಬೇಸಡೆ ಉಪ್ಪುನು ಹೆಚ್ಚಿನ ಜಾಗಡ್ ಪನ್ಪೇರು ಅನ್ನ ಲೆಕ್ಚರ್ಡ್ ಅಡಕಾರ್ ಪನ್ಪೇರು ತುಲೆ ಏರು ಶಾಸ್ತ್ರನು ಬುಡ್ಪೇರಿಗೆ ಶಾಸ್ತ್ರ ಮತ್ತೆ ಇಂಪಾರ್ಟೆನ್ಸ್ ಅತ್ತೆ ಎಂಕ್ಲೆ ಅದೇ ಎಂಕ್ಲೆ ಮನಸ್ಸಿಗೆ ಬತ್ತಲೆಗ ಅನ್ಪೇ ಅದೇ ಹಂಚಿನ ಭಕ್ತಿ ದೇವರ ಸ್ವೀಕಾರ ಅನ್ಪುಜರು ಅವೇ ದೇವರಿಗೆ ತಿರಿದು ಮನ್ಪೇರು ಶಾಸ್ತ್ರ ಪಂಡ ಶಾಸ್ತ್ರ ಅರೆ ಪಣ್ಣ ಆರ್ನನೇ ವಾಣಿಯವು ಇದು ಭಗವದ್ಗೀತಾ ಭಾಗವತಂ ಭಗವಂತನ ವಾಣಿಯತೆ ಅಂಚದ ಅಂಚ ಮನ್ಪೇರು ಪಂಡ ಏರು ಶಾಸ್ತ್ರನ ಬುಡ್ಪೇರು ಅತೆ ಅಕ್ಲಿಗೆ ಮನಸ್ಸು ಬತ್ತಲೇಕ ಯಾಪನ ಉಪವಾಸ ಮನ್ಪೇರು ಅದೇ ಇಂಚಿನ ಮನಸ್ಸು ಬತ್ತಲೇಕ ತಿರಿಯೊನ್ಬೇರು ಅವು ನಿಜವಾಯಿನ ಅತ್ತಿಗೆ ತುಲೆ ಅಂಚಿನ ಅಕ್ಲಿಗೆ ದಾದ ತಿಕ್ಕಂದಿಗೆ ದೇವರ ಪನ್ಪೇರು ಪರಿಪೂರ್ಣತೆ ತಿಕ್ಕುಜಿಗೆ ಸುಖ ತಿಕ್ಕುಜಿಗೆ ಪರಮಗತ್ಯത്തിൽ ದೇವರನಾಡೆ ಪೋಪ್ಪುಲ್ನ ಇಜ್ಜರಿಗೆ ಭಾರಿ ಸ್ಪಷ್ಟ ನ ಸ ಸಿದ್ಧಿಂ ಅವಾಪ್ನೋತಿ ನ ಸುಖಂ ನ ಪರಮಂ ಗತಿಂ ಭಾರಿ ಸ್ಪಷ್ಟ ದೇವರು ಪನೊಂದುಲ್ಲೇರು ಏರು ಶಾಸ್ತ್ರ ವಿಧಿಕ್ಲೇನು ಬುಡ್ದು ಮನಸ್ಸಿಗೆ ಬತ್ತಲೆಕ ಮನ್ಪೇರು ಅಕ್ಲೇಗು ಸುಖ ಆವಡು ಸಿದ್ಧಿ ಆವಡು ಪರಮಗತಿ ಆವಡು ಉಲ ತಿಕ್ಕು ಜಂಚ ನಮ್ಮ ಜೀವನ ಸರಿಯಾದ ಪೋಡ ಐಕ್ ನಮ್ಮ ದಾದೇನು ಫೊಲ ಮನ್ಪೊಡು ಶಾಸ್ತ್ರನ ಪ್ರಮಾಣವಾದಿ ಗೆತ್ತುన్నారు ಅಪಗೊಂಡತೆ ನಮ್ಮ ಒವ್ವೇ ನೆಟ್ಲ ನಮ್ಮ ಮೋಸ ಪೋಪುಜ ಏಡಲ್ಲ ಮೋಸ ಪೋಪುಜ ದಾಯಪಂಡ ಪೂರ ಗೊತ್ತಾಪ ನಮಕ್ ಅದೇ ದೇವರ ಪಂತೇರು ಇಂಚ ಪಂತೇರು ಈ ರೆಂಚಿನ ಪನ್ಪುನ ಹೆಂಗ್ ಅದೇ ಯಾನು ಓದುದೆ ಹೆಂಗ್ ಗೊತ್ತುಂಡು ಅದೇ ದೇವರೇ ಅಂಚ ಪನೊಂದುಲ್ಲಾರು ಈ ರೆಂಚ ಉಲ್ಟ ಪನೊಂದುಲ್ಲಾರು ಅದೇ ಅಪಗ ನಮಕ್ ನಮ್ಮನ್ನ ಏರ್ಲ ಚೀಟ್ ಮನ್ಪರ ಅಪ್ಪುಜ ಇದೇ ನಮ್ಮದಾಯ ಇತ್ತು ಶ್ಲೋಕ ಮಾತ ಕಲ್ಪನೆ ಅದೇ ಶಾಸ್ತ್ರದ ದಾಯ ಕಲ್ಪನೆ ಇಂಚಾಂಡ ಇಂಚ ಕಲ್ತಂಡ ತೆರಿನ ನಮ್ಮ ಇಂಚಿನ ಮನ್ಪ ನಮ್ಮ ಜೀವನ ಪರಿವರ್ತನೆ ಅಪ್ಪನೆ 100% ಅದೇ 100% ಐತಿ ಏರ್ಲ ಡೌಟ್ ಮನ್ಪೋಜಿ ಫಸ್ಟ್ ಗೊಂತೆ ಬಂಗ ಅವ ನಮಗೆ ಭಕ್ತಿ ಮನ್ಪನಾಗ ಒಂತೆ ಅಡ್ಡಿ ಬರ್ಪುಂಡೆ ಅದೇ ದೇವರ ಅಂಚೆನೆ ನಮ್ಮನ್ನು ಬುಡುಪೂಜರು ಅದೇ ನಮ್ಮನ್ನು ಟೆಸ್ಟ್ ಮನ್ಪಾರು ಬೇಗ ಯಾನ್ ಬೋರ್ಡ್ ಹತ್ತು ಬೇತವು ಉದ್ದೇಶ ಗೆತ್ತೊಂದು ಬರ್ಪೇನೆ ಎನ್ನ ಕೈ ತಡಿ ಅಂದವೇ ಅಣ್ಣ ಶಾಸ್ತ್ರ ಪತ್ತೊಂದು ಪೋಯಂಡ ದೇವರ ಪನ್ಪೇರು ಆಯ್ ಮಿತ್ತು ಬರ್ಪುನೆ 100% ತುಲೆ ದೇವರ ಪನ್ಪನೆ ಆನ ತೀ ಶ್ಲೋಕ ಯಾಪಲ್ ನೆನಪು ದಿಯೋಡವೆ ಶಾಸ್ತ್ರನ ಬುಂಡ ಬುದ್ಧಲ ಇದೇನು ಪಂತೇರು ದಯ ಬುದ್ಧ ತುಲೆ ಬುದ್ಧಡ ಕೆಲವು ಜನ ಪ್ರಶ್ನೆಗೆ ಏನ್ ಬೇರು ಆತ್ಮ ಶರೀರ ಆಯ್ತು ವಿಷಯಡು ಬುದ್ಧ ದಾಲ ಆನ್ಸರ್ ಕೊರ್ಪುಜರ್ ಬೊಕ್ಕ ಅರ ಶಿಷ್ಯ ಪನ್ಪೇರು ಯಾನಿತ್ತು ಇಂಚಿನ ಆನ್ಸರ್ ಕೊರ್ನಲ್ಲ ಅಯ್ ಭ್ರಮೆಟ್ಟೆ ಬೂರುನಾಯ್ ದಾಯ ಪಂಡ ದೇವರ್ನ ಜ್ಞಾನ ಶಾಸ್ತ್ರದ ಪ್ರಾಪ್ತಿ ಆಪುಂಡು ಅವು ಬುಡ್ಲೆ ನಮ್ಮ ಇದೆ ಬ್ರಹ್ಮಾಜಿ ಪನ್ಪೇರು ಬ್ರಹ್ಮಾಜಿ ನಮಗೆ ಗೊತ್ತುಂಡತೆ ಬ್ರಹ್ಮಾಜಿ ಭಾಗವತಮ್ರ ದಾದ ಪನ್ಪೇರೆ ಅಂತ ಹೋಜಾವೆ ಮಾತೆರೆಗ್ಲ ಭಗವಾನ್ ಶಬ್ದ ಗೋಚರ ಅಂದು ದೇವರೇ ನಮ್ಮ ತೆರಿಯೋನ ರಾಪನೆ ತುಲೆ 15ನೇ ಅಧ್ಯಾಯ ಡಿಸ್ಕ್ರಿಪ್ಷನ್ ಆಫ್ ದ ಕಿಂಗ್ಡಮ್ ಆಫ್ ಗಾಡ್ ಅಂಚದ ಈ ಚಾಪ್ಟರ್ಡ್ ಬ್ರಹ್ಮಾಜಿ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಎತ್ತನೇ ಶ್ಲೋಕ ಬ್ರಹ್ಮಾಜಿ ಪನ್ಪುನ ಇಲ್ಲ ವೈಕುಂಠದ ವರ್ಣನೆ ಮನ್ಪುನಾಗ ಪಣ ಆರ್ ದೇವತೆ ನಕ್ಲೇನು ಪೂರ ಕುಳ್ಳಾದ ಈ ಉಪದೇಶ ಕೊರ್ಪುನೆ ಮಾತ ದೇವತೆ ನಕ್ಲು ಉಲ್ಲೇರಿಗೆ ಅಕ್ಲೆ ಕುಳ್ಳಾದ ಆರು ಉಪದೇಶ ಮನ್ಪುನಾಗ ಆರ್ ಪನ್ಪುನೆ ವೈಕುಂಠ ಪಂಡ ಆರ್ನ ಜೋಕ್ಲು ಪೋದಿತ್ತಾರು ಅಂಚದ in the Vaikuntha planet is the supreme personality of Godhead who is the original person and who can be understood through the Vedic literature. ಅದೇ ಒಂದು ಲೈನ್ ಯಾವುದು ಭಗವಾನ್ ಶಬ್ದ ಗೋಚರ ನಮಗೆ ದೇವರೇನು ತಿರಿಯೋನೆ ರಾಪನೆ ಶಾಸ್ತ್ರದ ಮುಖಾಂತರನೇ ಅದೇ ಬೇತೆ ಪದ್ಧತಿ ಇಜ್ಜಿ ನಮಕ್ ಮುಲ್ಪ ಇಜ್ಜಿನ ನಮ್ಮ ಕಲ್ಪನೆ ಹಿಡ್ದು ನಮ್ಮ ಯೋಚನೆ ಹಿಡ್ದತೆ ಮನಸ್ಸಿಡ್ದು ಬುದ್ಧಿ ಹಿಡ್ದು ದೇವರೇ ನಮ್ಮ ತಿರಿಯೋನೆ ರಾಪುಜಿ ಅವೇ ಇದೇನು ಮಾತಿರ್ಲ ನೆನಪು ದೇವರು ಬ್ರಹ್ಮಾಜಿ ಎತ್ತು ಈತೆತ್ತು ನನ್ನ ಉಲ್ಲೇಖಂಡು ಭಾಗವತಮ್ಮಡು ಕೆಲವು ಜಾಗಡು ಉಂಡು ಈ ವಿಚಾರ ಅವೇ ಬೇತೆ ಪದ್ಧತಿ ಇಜ್ಜಿ ಐಕೆ ಬುದ್ಧ ಪನರ್ನೇ ಪೋತುಜೇರು ಕೆಲವರಿಗೆ ಅವು ಬುದ್ಧದಾಯ ಪಂತುಜೇರು ಅದೇ ಆರು ಅಹಿಂಸ ಪಂಡ ಶಾಸ್ತ್ರ ನಾರೇ ದೆತ್ತು ಬಿಡಿಯರು ಐತ ದುರುಪಯೋಗ ಮನ್ಪೇರಂದು ಅಂಚ ದೇವರನ್ನ ಜ್ಞಾನ ಪ್ರಾಪ್ತಿ ಅಪನೆ ಶಾಸ್ತ್ರ ಹಿಡ್ದು ಬೇತು ಹಿಡ್ದುಲತ್ತು ಅದೇ ಅಂಚ ತೆರಿನಲ್ಲ ಐಕನುಸಾರ ಭಕ್ತಿವಂತ ನಮ್ಮ ದೇವರ ನಾಡೆ ಪೊಪ್ಪ ಅಂಚದ ಇದೇನು ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ಅಂಚದ ಈ ಚೈತನ್ಯ ಚರಿತಾಮೃತ ನಮಕ್ ಈ ವಿಚಾರನ್ ಪೂರ ಪಂಡಿತ್ ಕೊರ್ಪಣ ಅಂಚ ನಮ್ಮ ಈತಾಲ ನೆನಪು ದೇವ್ರು ನಮ್ಮ ಪಂಚಾಂಗ ಭಕ್ತಿ ಅದೇ ಅಂಚದ ಪಂಚಾಂಗ ಭಕ್ತಿಡು ನಮ್ಮ ತೊಡಗೋಡು ಪಂಡ ಪಂಚಾಂಗ ಭಕ್ತಿ ಫಸ್ಟ್ ಸಾಧು ಸಂಘ ಅದೇ
ಬೊಕ್ಕ ನಾಮ ಕೀರ್ತನ ಭಕ್ತರ್ನ ಸಂಘ ಮನ್ಪೊಡು ಜಪ ಮನ್ಪೊಡು ಭಾಗವತನ ಕೇನೋಡು ಬೊಕ್ಕ ಯಾತ್ರೆಗೆ ಮಾತು ಪೋ ಪಂಚಾಂಡಲ ವಾಸ ಮನ್ಪುಣಿ ಈಜಿನ ದೇವಸ್ಥಾನನೇ ಮಂದಿರ ಮಂತು ಕೊಡ್ಪುಣೆ ದಾಮದಲಕ ಮನ್ಪೊಲಿ ನಮ್ಮ ಇಲ್ಲನೆ ಅದೇ ಬೊಕ್ಕ ಭಗವಂತನ ಪೂಜೆ ಇದೇನು ಮನ್ಪೊಡು ಚೈತನ್ಯ ಚರಿತಾಮೃತ ಸ್ಪಷ್ಟವಾದ ಪಂತಾರು ಅವೇ ಇದೇ ನಮ್ಮ ಅರ್ಥ ಮಂತ್ರ ಅಂಚದ ಮಾತೆಲ್ಲ ಆ ವಿಚಾರ ಅರ್ಥ ಮಂತ್ರುಂಡವೇ ದಾದಪಂಡ ಇತ್ತೆ ನಮ್ಮ ತುಯಿನ ಈತು ವಿಚಾರ ಮಾತೆರೆಗಳ ಗೊತ್ತುಬೋಡು ಒಂಜಿ ಸೆಕೆಂಡು ಮುಲ್ಪ ಜಸ್ಟ್ ಒಂಜಿ ಪನ್ಪೆವೆ ಪಂಡ ಈ ವಿಚಾರ ಅರ್ಥ ಆಂಡ ದಾದ ಅವಲಿ ನಮಕ್ ನೆಟ್ ಇಂಚಿನ ಉಂಡು ಈ ಚೈತನ್ಯ ಚರಿತಾಮೃತ ಪಂಡತೆ ಒಂಚೂರು ಭಂಗ ಉಂಡು ಅದೇ ಐಕ್ಕೋಸ್ಕರ ಮಾತೆಲ್ಲ ರಿಪೀಟ್ ಪನ್ಪುನೆ ಅದೇ ಕೆಲವರಿಗೆ ಅರ್ಥ ಆದುಪ್ಪು ಹರೇ ಕೃಷ್ಣ ಕೆಲವರಿಗೆ ಅರ್ಥ ಅವು ಪಣ ಈತ ಸ್ಲೈಡ್ ಮಂತನು ಐಕ್ಕೋಸ್ಕರ ಏನು ರಿಪೀಟ್ ಪನ್ ಅವೇ ಪಣ ಅರ್ಥ ಈತ ಅರ್ಥ ಮಂತೊಂಡ ನಮ್ಗೆ ಪೂರ ವಿಚಾರ ಅರ್ಥ ಆಪು ಒಂಜಿ ನಿಮಿಷ ಏನು ಪನ್ಪೆ ತುಲೆ ನಮ್ಮ ಇತ್ತೆ ಆದಿಲೀಲದ 4ನೇ ಅಧ್ಯಾಯ ಫಿನಿಶ್ ಮಂತ ಇತ್ತೆ ನಮ್ಮ 8ನೇ ಅಧ್ಯಾಯಡುಲ್ಲ 5ನೇ ಅಧ್ಯಾಯ ಅದೇ ನಮ್ಮ ಸ್ಟಾರ್ಟ್ ಮನ್ಪುನೆ ಅಂಚದು ಆದಿಲೀಲದ ಫಸ್ಟ್ದ 14 ಶ್ಲೋಕ ಎಂಚಿನ ಉಂಡು ಪಂಡ ಅವು ಮಂಗಲಾಚರಣೆ 14 ಶ್ಲೋಕ ಮಂಗಲಾಚರಣೆ ಒಂಜಿ ನಿಮಿಷ ತುಲೆ 14 ಶ್ಲೋಕ ಮಂಗಲಾಚರಣೆ ಐಟು ಸುರುತ ಆಜಿ ಶ್ಲೋಕದ ವಿವರಣೆನೇ ಈ 4 ಅಧ್ಯಾಯ ನಮಗ್ ತಿಕ್ಕನೆ ಇದೆ ಸುರುತ ನಮ್ಮ 4 ಅಧ್ಯಾಯ ತುಯ್ಯತೆ ಪೂರ ಆಜಿ ಶ್ಲೋಕದ ವಿವರಣೆ ಚೈತನ್ಯರ್ನ ತತ್ವನ ಪಡೆದು ಕೊರಿಯರು ಅದೇ ಫಸ್ಟ್ ಅಧ್ಯಾಯ ಆಧ್ಯಾತ್ಮಿಕ ಗುರುನಕ್ಲು ಎರಡನೇದ ದೇವೋತ್ತಮ ಪರಮಪುರುಷ ಶ್ರೀ ಚೈತನ್ಯ ಮಹಾಪ್ರಭು ಬೊಕ್ಕ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ ಎಕ್ಸ್ಟರ್ನಲ್ ರೀಸನ್ ಬೊಕ್ಕ 4ನೇದ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಅಂತರಂಗ ಕಾನ್ಫಿಡೆನ್ಷಿಯಲ್ ರೀಸನ್ ಅವೇ 4 ನಮ್ಮ ಕಂಪ್ಲೀಟ್ ಮಂತ್ರಿ ಅವೇ ಚೈತನ್ಯ ತತ್ವ ಇಡೇ ಮುಟ್ಟ ಕಂಪ್ಲೀಟ್ ಆಂಡ್ ಈತಲ್ಲ ನೆನಪುದಿಲ್ಲ ಅವೇ ಮಾತೆರೆಗ್ಲಿ ಈತ ಅರ್ಥ ಅವಳು ಬೊಕ್ಕದಾದ ಅಪ್ಪ ಇಂಚ ಕ್ಲಾಸ್ಗೆ ನಿಕ್ಲ ಅಂಡರ್ಸ್ಟ್ಯಾಂಡ್ ಮಂತಂಡ ನಿಕ್ಲಿಗೆ ಓದುಂಡ ಈಸಿ ಆದ ಅರ್ಥ ಆಪು ಈಜಿನ ದಾದ ವಿಷಯದೇ ಗೊತ್ತಾಪುಜಿ ಅದೇ ಚೈತನ್ಯ ಚರಿತ ಮತ್ತು ಸುಲಭ ಇಜ್ಜಿ ಅವೇ ತತ್ವ ಅದೇ ಫಸ್ಟ್ ನಾ 7 ಅಧ್ಯಾಯ ಅಂತೂ ಫುಲ್ಲು ತತ್ವ ಈಗ ಮುಲ್ಪ ಈ ಇಂದು ಪಾಡ್ದನೆ ಈ ಚಾರ್ಟ್ ಪಾಡ್ದನೆ ಅವೇ ದಾಯಪಣ್ಣ ಈತನ ಅರ್ಥ ಅವಡು ಈತ 4 ಅಧ್ಯಾಯ ನಮ್ಮ ಕಲ್ತನ ಚೈತನ್ಯರ್ನ ತತ್ವ ನೆಕ್ಸ್ಟ್ ನಿತ್ಯಾನಂದ ಪ್ರಭುನ ತತ್ವ ಬೊಕ್ಕ ಅದ್ವೈತಾಚಾರ್ಯರ್ನ ಬೊಕ್ಕ ಪಂಚತತ್ವದ ವಿವರಣೆ ಅವೇ ಪಣೊಂದು ಫುಲ್ಲು 14 ಶ್ಲೋಕದ ವಿವರಣೆ ಅವೇ ಈತ ಅರ್ಥ ಮಂತೊಂಡು ಅವು ಮಲ್ಲೇನೆ ಅವೇ ಹೊಸ ಭಕ್ತರು ಈಸಿ ಉಂಡು ಅದೇ ಈತ ಈಸಿ ಮಂತ್ ಪಂಡ್ ಅದೇ ಬೊಕ್ಕ ಈತ ಪಾಯಿಂಟ್ಸ್ ಎಲ್ಲ ಮುಲ್ಪ ಪಾಡ್ದಂಡು ಈತ ಶ್ಲೋಕ ಉಂಡು ಅಂತ ಚೂರಾಲ್ನ ಗೊತ್ತುಬೋಡು ಅವೇ ಆ ಅಧ್ಯಾಯ ಇಂಚಿನ ಉಂಡು ಅಟ್ಲೀಸ್ಟ್ ಅದೇ ಫಸ್ಟ್ ಒಂದು ಅಧ್ಯಾಯದ ಪುದರ್ ತೆರೆಯೋನೇರೆ ಪ್ರಯತ್ನ ಮನ್ಪುಡಿಗೆ ನೀಕು ದಾದ ವಿಷಯ ಉಂಡು ಅಂದವೇ ಕೆಲವರು ಐಟು ಫೋಕಸ್ಸೇ ಮನ್ಪೂಜೆ ಅದೇ ಮತ್ಲಬೇ ಇಜ್ಜಿ ಭಗವದ್ಗೀತೆಡ್ಲ ಅಂಚೇನೆ ನಮಕ್ ಗೊತ್ತುಬೋಡು ಫಸ್ಟ್ಗೆ ನಮಗೆ ಗೊತ್ತಾಗಲಿ ಫಸ್ಟ್ ಬಂದಾಗ ನಮಗೆ ಫುಲ್ಲು ಬ್ಲೈಂಡ್ ಉಪ್ಪ ಅಂಡ್ ನಮಕ್ಕೇನು ಉಂಡತೆ ನಮ್ಮ ಶ್ರದ್ಧೆ ಜಾಸ್ತಿ ಅವಡು ತಿರಿಯೊಂದು ಪೋಡು ವಿಷಯನ ಅದೇ ದೇವರ ಪ್ರಾರ್ಥನೆ ಮನ್ಪೋಡು ನಮ್ಮ ಅದೇ ದೇವರು ನಮಗೆ ಶ್ರದ್ಧೆ ಕೊರ್ಪೇರು ಶ್ರದ್ಧೆ ಇತ್ತನಕ್ಲೆಗೆ ದೇವರನ ಜ್ಞಾನ ಬರ್ಪನೆ ಭಗವಂತ ಪನ್ಪೇರು ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಅವೇ ಅಂಚದ ಇತ್ತೆ 5ನೇ ವಿಷಯ ಪಣ ನಿತ್ಯಾನಂದ ಪ್ರಭುನ ಮಹಿಮೆ ಐನ್ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಚರ್ಚೆ ಮನ್ಪುಗವೆ ಇತ್ತ ನಮ್ಮ ಮಾತೆಲ್ಲ ಸೇರ್ದು